ಪ್ರಚಲಿತ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್, ಸಹ ಪ್ರಾಯೋಜಕರು Father Muller's Charitable Trust, Nippon Paint, Asia's real number one paint. SDM college, Ujire. ನಮಸ್ಕಾರ, ವಿಪುರ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಎಸ್, ನಾನು ತಾರನಾಥ್ ಗಟ್ಟಿ ಕಾಪಿಕಾಡ್. ಎಸ್, ಈ ದಿವಸದ ನಮ್ಮ ಮಾತುಕತೆ ಕೊರಗತನಿಯನ ಮೂಲ ಆರಾಧನೆ ಯಾವ ರೀತಿ ಅಂತ. ಎಸ್, ಕೊರಗತನಿಯನ ಮೂಲ ಆರಾಧನೆ ಇಡೀ ಕರಾವಳಿಯಲ್ಲಿ ಅಥವಾ ಇವನ್ ಕಾಸರಗೋಡು ತನಕ ಕೂಡ ಕೊರಗಜ್ಜ ಅಥವಾ ಕೊರಗತನಿಯ ಅಂತ ನಾವು ಏನು ಆರಾಧನೆ ಮಾಡಿಕೊಂಡು ಬರ್ತಾ ಇದ್ದೇವೆ. ಎಸ್, ಈ ಕೊರಗತನಿಯ ಮೂಲತಃ ಕೊರಗ ಸಮುದಾಯದ ಸಮುದಾಯದಿಂದ ಬಂದವನು ಕೊರಗತನಿಯ. ಎಸ್, ನಾವು ಕೊರಗತನಿಯನ ಹಿನ್ನೆಲೆ ಮತ್ತು ಎಸ್ ಕೊರಗ ಸಮುದಾಯದ ಬದುಕು, ಕೊರಗ ಸಮುದಾಯದ ಆಚರಣೆಗಳು, ಪ್ರಕೃತಿ ಆರಾಧನೆಗಳು ಮತ್ತು ಎಸ್ ಕೊರಗತನಿಯನ್ನು ಕೊರಗ ಸಮುದಾಯ ಯಾವ ರೀತಿ ಆರಾಧನೆ ಮಾಡಿಕೊಂಡು ಬರ್ತಾ ಉಂಟು, ಅದನ್ನೇ ನಾನು ಮೂಲ ಆರಾಧನೆ ಅಂತ ಕರೆಯುವಂಥದ್ದು. ಎಸ್, ಈ ಸಂದರ್ಭದಲ್ಲಿ ನಮ್ಮ ಜೊತೆಗೆ ಮೂರು ಮಂದಿ ಕೊರಗ ಸಮುದಾಯದ ಹಿರಿಯರಿದ್ದಾರೆ. ಎಂ ಸುಂದರ ಕೊರಗ ಅವರು, ಬಾಬು ಬಾಲರಾಜ್ ಬಂಗೇರ ಅವರು, ಅಣ್ಣಿ ಕೋಡಿಕಲ್ ಅವರು. ನಾನು ಮೂರು ಮಂದಿಯನ್ನು ಕೂಡ ಪ್ರೀತಿಯಿಂದ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಮಾತೆರೆಗ್ಲ ಸೊಲ್ಮೇಲು. ಇತ್ತೆ ನಮ್ಮ ತುಳುಟು ಪಾತಿರ್ನ, ಕನ್ನಡ ಪಾತಿರ್ನ, ಇಂಚ ಇಂಚ ಪಂಡರ ಇಂಚ ನಿಖಲು ತುಳುಟು ಪಾತೆರ್ಗ. ಸರಿ, ತುಳುಟು ಪಾತೆರ್ಗ. ಇನಿ ಅವೇ ನಮ್ಮೊಟ್ಟಿಗೆ ಪನಕ್ಲಿ ಎಂ ಸುಂದರ ಕೊರಗ ಬೆಳುವಾಯಿ, ನನ್ನ ಪಕ್ಕದಲ್ಲಿರುವವರು ಅವರು. ಎಸ್, ಅವರ ಕುಟುಂಬದಲ್ಲಿ ಒತ್ತೆ ಗುರಿಕಾರರಂತ ಅಂತ, ಮತ್ತೆ ವೃತ್ತಿಯಲ್ಲಿ ಆರೋಗ್ಯ ಇಲಾಖೆಯಿಂದ ನಿವೃತ್ತಿಯಾದವರು, ಜೊತೆಗೆ ಕೊರಗ ಅಭಿವೃದ್ಧಿ ಸಂಘಗಳ ಒಕ್ಕೂಟದ ಮಾಜಿ ಅಧ್ಯಕ್ಷರಾಗಿ ನಿರ್ವಹಿಸಿದವರು. ಆಮೇಲೆ ಬಲರಾಜ್ ಬಂಗೇರ ಅವರು ಕೂಡ ಇಷ್ಟು ಸರಿ, ಅವರ ಕುಟುಂಬದ ಅವರ ಬರಿಯ ಗುರಿಕಾರರಾಗಿದ್ದಾರೆ. ಜೊತೆಗೆ ಮಂಗಳೂರು ಮಹಾನಗರ ಪಾಲಿಕೆಯಲ್ಲಿ ವೃತ್ತಿಯಲ್ಲಿ ಉದ್ಯೋಗದಲ್ಲಿದ್ದಾರೆ. ಜೊತೆಗೆ ಕೊರಗ ಅಭಿವೃದ್ಧಿ ಸಂಘಗಳ ಒಕ್ಕೂಟದ ಮಾಜಿ ಅಧ್ಯಕ್ಷರು ಅವರು ಕೂಡ. ಆಮೇಲೆ ಅಣ್ಣಿ ಕೋಡಿಕಲ್ ಅವರು ಕೊರಗ ಸಮುದಾಯದ ಒಬ್ಬ ಯುವ ಸಾಧಕ, MA ಪದವೀಧರರು, ಸಮಾಜಶಾಸ್ತ್ರದಲ್ಲಿ MA ಮಾಡಿದವರು. ಇವತ್ತು ಹಂಪಿ ವಿಶ್ವವಿದ್ಯಾನಿಲಯದಿಂದ PhD ಕೂಡ ಮಾಡ್ತಾ ಇದ್ದಾರೆ. ಕೊರಗ ಸಮುದಾಯದಲ್ಲಿ ಎಸ್ ಉನ್ನತ ಶಿಕ್ಷಣವನ್ನು ಪಡೆದಿರುವಂಥವರ ಸಂಖ್ಯೆ ತುಂಬ ಕಡಿಮೆ. ಎಸ್, ನಾವು ಈ ಒಂದು ಮಾತುಕತೆಯ ಸಂದರ್ಭದಲ್ಲಿ ಎಸ್ ನನ್ನ ಹತ್ರ ಒಂದು ಪುಸ್ತಕ ಕೂಡ ಇದೆ, ಒಂದು ಬಾರಿ ನಾನು ತೋರಿಸಬೇಕಾಗಿದೆ. ಯಾಕಂತ ಹೇಳಿದ್ರೆ ಕೊರಗ ಸಮುದಾಯದ ಬಗ್ಗೆ, ಅವರ ಬದುಕು, ಅವರ ಕುಟುಂಬ ಪದ್ಧತಿ, ಅವರ ಆರಾಧನೆ ಕ್ರಮಗಳ ಬಗ್ಗೆ ಬಾಬು ಪಾಂಗಾಳ ಅವರು ಬರೆದಂಥ ಕೃತಿ ಅದು. ಕೊರಗ ಸಮುದಾಯದ ಬಗ್ಗೆ ಕೊರಗರದೇ ಒಬ್ಬ ವ್ಯಕ್ತಿ ಬರೆದಂಥ ಒಂದು ಪುಸ್ತಕ ಇದು. ಎಸ್, ಅಲ್ವಾ ಬಾಲರಾಜ್ ಅವರೇ? S S S S ಸತ್ಯ. ಅನೇಕ ಮಂದಿ ಕೊರಗ ಸಮುದಾಯದ ಬಗ್ಗೆ ಅಧ್ಯಯನ ಮಾಡಿದ್ದಾರೆ, ಬರೆದಿದ್ದಾರೆ. ಎಸ್, ಆದರೆ ಬಾಬು ಪಾಂಗಾಳ ಅವರು ಕೊರಗ ಸಮುದಾಯದವರೇ, ಅವರು ಬರೆದಂಥ ಪುಸ್ತಕ ಆಗಿರೋದ್ರಿಂದ ಇದಕ್ಕೆ ತುಂಬ ತೂಕ ಮತ್ತು ಮೌಲ್ಯ ಇರುವಂಥದ್ದು. ಅಂದ ನಮ್ಮ ಪಾತೆರ್ನಾಗ ತುಳುಟೆ ಪಾತೆರ್ಗ ಯಾನೀತ ಪರಿಚಯ ಇಂಕಲ್ ಪನೊಡಾಂಡ್ ಇತ್ತೆ. ಸುಂದರಣ್ಣ, ಕೊರಗ ಸಮುದಾಯದ ಆರಾಧನೆ ದಾದ ಅಂದ ಸುರುಕು ಕೊರಗ ತನಿಯನ ಆರಾಧನೆ ಇಂಚ ಅಂದ್ ನಮ್ಮ ಬೊಕ್ಕ ಬರ್ಕ ಇತ್ತ ಒಂದು ಜಾತಿ ಜನಕ್ಕೆ ಪ್ರಶ್ನೆ ಅಪ್ಪು. ಕೊರಗ ಸಮುದಾಯದ ಕಲು ಹೂವಿನ ಆರಾಧನೆ ಮನ್ಪೇರು, ಮೂಲ ಆರಾಧನೆ ಕಲ ಇಂಚಿನ ದೈವನ ದೇವರ ಪ್ರಕೃತಿಯ ಇಂಚ ದಾನೆ ಮನ್ಪರು. ಮಾತಾ ವೀಕ್ಷಕ ಬಂಧುಲೇಗ್ಲ ಬೊಕ್ಕ ನಮ್ಮ ಸ್ಟುಡಿಯೋದ ತರಣ ತರಣ ಸರ್ಗಳ ಸುರುಗಾದ ಬಂದನೆ. ಇನಿ ಕೊರಗ ಸಮುದಾಯ ಪ್ರಕೃತಿ ಪ್ರಿಯರು, ಪ್ರಕೃತಿ ಆರಾಧನೆ ಮನ್ಪಣ, ಪ್ರಕೃತಿ ಆರಾಧಕರು. ಎಂಕಲ್ ಪೂರ ಪ್ರಕೃತಿನೇ ಆರಾಧನೆ ಮಲ್ತೊಂದು ಬರ್ತೀನಿ. ಎಂಕಲ್ ಹಿರಿಯಾಕಲ್ನ ಹಿರಿಯ ಹಿರಿಯಾಕಲ್ನ ಕಾಲಾಡದೆ ಕಾಂಡೆ ಲೆಕ್ಕದು ಸೂರ್ಯಾಗ ಮೋಣೆ ಮಲ್ತದು ಇಡೀ ಕಾಡು ಗುಡ್ಡೆ ತೂದು ಎಂಕ್ಲು ಕೈ ಮುಗಿಯುನು, ಕೈ ಮುಗಿಪಾರು. ಮೋಡಾಯಿಗೆ ಮೋನೆ ಪಾಡದು, ಮೋನೆ ಪಾಡದು ಇಡೀ ಪ್ರಕೃತಿನೇ ಎಂಕ್ಲೆ ದೇವೇರು, ಎಂಕ್ಲೆ ದೇವೇರು ಪನ್ಪಿನ ಬೊಕ್ಕೊಂಜಿಜ್ಜಿ. ಅಪ್ಪಗಂಡ ಅಪ್ಪಗಂಡ ನಿಕಲ್ತೆ ಪ್ರಕೃತಿನೇ ದೇವೇರು, ಕಾಡುಗೆ ಮೊನೆ ಪಾಡದು, ಕಾಡು ಗುಡ್ಡೆ ಸೂರ್ಯನ ಆರಾಧನೆ ಮನ್ಪೇರು ಬಂಡ ಬಾರಿ ಮಲ್ಲ ಒಂಜಿ ಪ್ರಕೃತಿದ ಗಲ ನಿಖಲೆಗಳ ಒಂಜಿ ಅವಿನಾಭಾವ ಒಂಜಿ ಸಂಬಂಧ ಸಂಬಂಧ ಉಪ್ಪನ ಕಾರಣದಾದ್ರ ಈ ರೀತಿ ಒಂಜಿ ಆರಾಧನೆ ಬತ್ತದಪ್ಪ. ಅದು ಎಂಕ್ಲು ಕಾಡೇ ಎಂಕಲ್ನ ವಾಸ ಒಂದು ಏಪಂದು ಕೇಂಡ ಎಂಕಲ್ನ ದುಮ್ಮದ ಎಂಕಲ್ನ ಜೀವನದ ಬಗ್ಗೆ ಬಲರಾಜರ್ ಪನ್ಪೇರು. ಯಾನು ಐದು ಐದು ಖಾಲಿ ಕಾಡ್ದ ಒಂಜಿ ಸಂಬಂಧನ ಮಾತ್ರ ಬಂದ್ವಿ. ಕಾಡುಡೆ ಎಂಕಲ್ ನಮ್ಮೊಂದು ಇತ್ತಿನ ಹತ್ರ, ಕಾಡುಡೆ ಇತ್ತಿನ ಹತ್ರ ಬೊಕ್ಕ ಎಂಕಲ್ನ ಹಿರಿಯಾಕ್ಲು ಮಾತ ಕಾಡೆ ದೇವೇರಂದು ಬಂದು ನಮ್ಮೊಂದು ಬತ್ತಿನ ಹತ್ರ ಒವೇ ಒಂಜಿ ಪ್ರಾಣಿ ಜಂತುಲೆಗಾವದುಪ್ಪು, ಮರ ಮಟ್ಟುಗಾದುಪ್ಪು, ನೀರ್ದ ಸಂದರ್ಭವಾದುಪ್ಪು, ಭೂಮಿದ ಸಂದರ್ಭವಾದುಪ್ಪು, ಒವೆಕ್ಲ ಒಂಜಿ ಚೂರ್ಲ ಅನ್ಯಾಯ ಒಂದಿಲಕ್ಕ, ತೊಂದರೆ ಒಂದಿಲಕ್ಕ ಎಂಕ್ಲು ಕಾತೊಂದು ಬತ್ತಿನ ಒಂಜಿ ಸಮುದಾಯ. ಬೊಕ್ಕ ಸತ್ಯ ನಿಷ್ಠೆನು ಪಾಲನೆ ಮಲ್ತೊಂದು ಬತ್ತ ಸುಳ್ಳು ಪನ್ಪಿನ ಎಂಕಲ್ನ ಬಾರಿ ದೂರದ ವಿಚಾರ. ಎಂಕ್ಲು ಸುಳ್ಳು ಇನಿ ಇನ್ನಿತ ಜನಗಳು ಸುಳ್ಳು ಪನ್ವೇರು ಬೇತೆ ಬೇತೆ ಕಾರಣ ಹತ್ರ. ಆಂಡ ಎಂಕಲ್ನ ಹಿರಿಯಾಕ್ಲು ಸುಳ್ಳು ಪನ್ಪಿನೇ ಗೊತ್ತು ಜಕ್ಲಿಗೆ, ಸತ್ಯ ಬಂಡೆ ಸತ್ಯನೇ. ಖಂಡಿತ ಖಂಡಿತ ಈ ಪಾತೆರ ಸತ್ಯ. ಕೊರಗ ಸಮುದಾಯದಕ್ಕಲು ಅಕಲ್ ಭಾರಿ ಪ್ರಾಮಾಣಿಕರು, ಭಾರಿ ನಿಷ್ಠೆದಕ್ಕಲು, ಬೊಕ್ಕ ಅಕಲು ಪಾತೆರನಿ ಪಂಡಕ್ಕೆ ಸತ್ಯ ಮಾತ್ರ ಅಂದ ಪನ್ಪನವು ಇರು ಪಣ್ಣ ಪಾತೆರ ಸತ್ಯನೇ ಬೊಕ್ಕ ಇನಿಕ್ಕೆಲ ಅವು ನಮ್ಮ ಊರದಕ್ಕಲು ಉಪ್ಪಿನಂಜಿತ್ತನಂಜಿ ಪಾತೆರ. ಸರಿ ಇರು ಪನ್ಲೆಕ್ಕನೆ ಅಪ್ಪಗ ಕಾಡು ಮರ ಮಟ್ಟು ಗುಡ್ಡೆ ಅಂದೇನ ಮಾತ ಕಾತೊಂದು ಬೈದನ ಅಕಲು ಸತ್ಯ. ಐಕು ಆ ರೀತಿಯ ತೊಂದರೆ ಒಂದು ಲೆಕ್ಕ, ಆ ರೀತಿಯ ತೊಂದರೆ ಬೊಕ್ಕ ಎಂಕ್ಲೆ ಪ್ರಾಣಿಗಳ ಎಂಕ್ಲೆಲ್ಲ ಅನ್ಯೋನ್ಯ ಸಂಬಂಧ ಸಂಬಂಧ ಇತ್ತು. ದಾಯಕಂಡ ಎಂಕ್ಲು ಪಿಲಿತ ಜೊತೆ ಸಂಬಂಧ ಬದುಕು ದಿನಕ್ಲು ಪಿಲಿತ ಜೊತೆ ಪಿಲಿತೊಟ್ಟಿಗೆ ಅಂದ್ ನಿಕ್ಲು ಕಾಡು ಇರ್ ಪನ್ಲೆಕ್ಕನೆ ಕಾಡು ಎಂಕ್ಲು ಬದುಕದಿತ್ತ ಅಂದ್ ಪಂಡ ಪಿಲಿತೊಟ್ಟಿಗೆ ಬದುಕೊಡಿ ಪಿಲಿತೊಟ್ಟು ಅಂಚಾದ ಪ್ರಕೃತಿದ ಆರಾಧನೆಯಿಂದ ಪಂಡ ಅವು ಖಾಲಿ ಆರಾಧನೆ ಮಾತ್ರ ತೈನ ನಿಕ್ಲು ಕಾತೊಂದಲ್ಲ ಬೈದಾರ. ಎಂಕ್ಲೆಗ್ ಒಂಜಿ ಮರ ಕಡ್ಪೇರು ಪಂದಾಂಡ ಎಂಕ್ಲೆಗ್ ಭಾರಿ ದುಃಖ ಆಪುಂಡು. ಎಂಕ್ಲಂತೂ ಮರ ಕಡ್ಪುಜ, ಬೇತಾಗಲು ಮರ ಕಡ್ಪೇರಂದು ಪಂಡಾಗ ಎಂಕ್ಲೆ ಭಾರಿ ದುಃಖ ಆಪುಂಡು. ಪರತೊಂದು ಪೊಪ್ಪಿನ ನೀರಿಗೆ ಹಾಲು ಮಲ್ಪೇರು, ನೀರು ಹಾಲು ಮಲ್ಪೇರು ಎಂದು ಪಣ್ಣಾಗ ಎಂಕ್ಲೆ ಭಾರಿ ದುಃಖ ಆಪುಂಡು. ಒವೇ ಒಂಜಿ ಪಕ್ಷಿ ಪ್ರಾಣಿಲೆಗೆ ದಾದನ ತಿನಿಯರಿಗೆ ಆಹಾರ ಇಜ್ಜಾವಂದಿ ಲೆಕ್ಕ ಬೇತಾಕ್ಲು ಬರ್ತದೆ ಕಾಡು ಕಾಡು ನಾಶ ಮಲ್ಪೇರು ಪಣ್ಣ ಭಾರಿ ದುಃಖ ಆಪುಂಡು ಎಂಕ್ಲೆ. ನಮ್ಮ ಇನಿ ಮಾತ ಪರಿಸರ ರಕ್ಷಣೆ ಎಂದು ಪಾತಿರುವ, ಪರಿಸರ ಉಳಿಸಿ ಎಂದು ಪಾತಿರುವ ಆಂಡ ನಮ್ಮ ಊರುಡು ಅನಾದಿ ಕಾಲದಿಂಚ ಈ ಪರಿಸರನ ಕಾತೊಂದು ಬೈದನಕಲು ಕೊರಗ ಸಮುದಾಯದ ಬೂರುಗು ಬೂರುಗು ಪೋಂಡೆ ಎಂಕ್ಲು ಮರಕ್ ದಾದಣ್ಣಲ ಮರಣ ಬಗ್ಗವಣ ಅಂಚಿನ ಕಚ್ಚಾ ಸಾಮಗ್ರಿ ಎಂಚಿನ ಉಂಡ ಅವು ಬೂರು ಎಂಕ್ಲೆಗ್ ಎಂಕ್ಲೆ ಬುಟ್ಟಿ ಮಲ್ಪರೆಗೆ ಅವೇನು ಕಾಣತ್ತದ ಎಂಕ್ಲು ಬುಟ್ಟಿ ಮಲ್ಪುಣು. ಎಂಕ್ಲೆಗ್ ಒಂಜಿ ವೇಳೆ ಎಂಡಲ ಗುಡ್ಚಿಲು ಪಾಡೋಡು ಅಂದಾಂಡ ಎಂಕ್ಲು ಮಲ್ಲ ಮಲ್ಲ ಮರ ಕಡ್ಪುನಕ್ಲತ್ತು ಸಪ್ರ ಸಪ್ರದ ಮರಕ್ಲೇನು ಗೆಲ್ಲುಲೇನು ಮತ ಕಡ್ತದು ಒಂಜಿ ಎಲ್ಲೆಲ್ಲೇ ಚೋಪುಡು ಎಂಕ್ಲೆ ಮರತ ಇಲ್ಲದ ಅಡಿಕ್ ಬೂರ್ದು ಸೈತಿನ ಓಲ ಇತಿಹಾಸ ತಿಕ್ಕಂದು ಅದೇ ದಾಯಕಣ್ಣ ಮುಳಿತ ಮಾಡು ಮಲ್ತದು ಎಲ್ಲೆ ಎಲ್ಲೆ ಗುಡ್ಚಿಲು ಪಾಡ್ದು ಬದುಕೊಂಡು ಬರ್ತೀನಿ ಒಂಜಿ ಸಮುದಾಯ. ತಾನು ಬದುಕೊಡು ದಾಂಡಲ್ಲ ನಾನು ಮಲ್ಲ ಮರ ಕಡಪಾಯ ಅದೇ ಇಂಕೊಂಜಿ ಬದುಕೇರಂಜಿ ಎಲ್ಲಿ ಜಾಗೆ ಬೇಡ ಇನಿ ಮಾತೆರ್ಲ ಇತ್ತದ ಕಾಲ ಮಾತೆರ್ಲ ಪನ್ಪುನನೆ ಅಂಡ ಕಡುಪುನಾಗ ಮಲ್ಲ ಮಲ್ಲ ಮರನೇ ಕಡ್ತದ ಕೊನತದ ಮಲ್ಲ ಮಲ್ಲ ಇಲ್ಲೇ ಕಟ್ಟುವೇರು. ಎಂಕ್ಲೆಗ್ ಇಡೀ ಕಾಡು ಎಂಕ್ಲನೆ, ಇಡೀ ಕಾಡೆ ಎಂಕಲ್ನ, ಇಡೀ ಕಾಡೆ ಎಂಕಲ್ನ. ಎಸ್ ಬಲರಾಜರೇ, ಇಡೀ ಕಾಡೆ ಎಂಕಲ್ನ ಅಂತ ಪನ್ಪೇರು ದಾನೆ ಪನ್ಪರು. ನಿಕಲ್ನ ಸಮುದಾಯದ ಹಿನ್ನೆಲೆ ತಂಡ ನಿಕಲ್ನ ಕುಟುಂಬದ ಹಿನ್ನೆಲೆ ಅಥವಾ ಇತ್ತ ಚರಿತ್ರೆ ಉಂಡತ್ತೆ ಐನು ಈ ಸಂದರ್ಭ ಇರ್ದಾದ ಪನ್ಪರು. ಸುರುಕಾದು ಮಾತಾ ಪ್ರೇಕ್ಷಕ ಬಂಧುಲೆಗ್ ಸೊಲ್ಮೇಲೆ ಸಂದಾಯತ ಮಲ್ತಂದು ಅಂಚನೆ ಈರೇಗ್ಲ ಈರು ಬಾರಿ ಮೋಕೆಡ್ ಎಂಕ್ಲೇನು ಕೊರಗೇರ ಬಂಡ ಬಾರಿ ಮೋಕೆ ದೊಯ್ಪವನವರ ಆ ಮೋಕೆಗ್ ಕಟ್ಟು ಬೂರುದು ಎಂಕ್ಲೆ ಇಡೆ ಬೈದಿನಿ ಬಾರಿ ಗೊತ್ತುಂಡು ಬಾರಿ ತಿಳುವಳಿಕೆ ಉಂಡು ನತ್ತು ಸಮಾಜ ಒಂಜಿ ಕೊರಗೇರ ದಾಯ ಪಾತೆರು ಜೇರು ಕೊರಗೇರ ದಾಯ ಪಾತೆರು ಜೇರು ದಾಯ ಪಾತೆರೆ ಬಲ್ಲಿ ಐತೊಟ್ಟುಗ ಸತ್ಯತ್ತಿನ ವಿಷಯ ದಾಯ ಪನ್ಪು ಜೇರು ಪನ್ಪಿನ ಒಂಜಿ ಪ್ರಶ್ನೆಲುಂಡು. ಆಂಡ ಎಂಕ್ಲು ಕೆಲವು ಸತ್ಯವನ್ನು ಪನೋಲಿ ಬೇತೆ ದಾಲ ಅನಾಹುತ ಆ ಒಂದಿನ ರೀತಿಯಲ್ಲಿ ಕೆಲವು ಸತ್ಯನ ಪನೋಲಿ ಅಂಚಾದಪ್ಪನಾಗ ಐತ ಒಟ್ಟುಗು ಎಂಕ್ಲೆಗ್ ಬಾರಿ ಹೆಮ್ಮೆ ಆಪಿನಂಚಿನ ವಿಚಾರ. ಇನಿ ಎಂಕ್ಲಿನ ಸಮುದಾಯದ ಜೋಕುಲೆಗ್ಲ ಈ ಯುವ ಪೀಳಿಗೆಲ ಪೀಳಿಗೆಗ್ಲ ಒಂಜಿ ಕೆಲವು ಮಾಹಿತಿ ಇಜ್ಜಾಂದಿನ ಅಂಚಿನ ಸ್ಥಿತಿ ಬೈದಿನಿ ಖಂಡಿತ. ಎಂಕ್ಲ ಹಿನ್ನೆಲೆ ಎಂಕ್ಲ ಇತಿಹಾಸ ನಮ್ಮ ವಿದೇಶದ ಕೆಲವು ಇತಿಹಾಸಕಾರರು ಇದು ಒಂಜಿ ಪುದರ್ ಕ್ಯಾಂಬೆಲ್ ಬಂದು ಅಂಚನೆ ಎರಡನೇ ಪುದರ್ ಬುಕಾನಕ್ ಅಂಚನೆ sharing wall house ಬಂದು ಅಂಚನೆ S C Stuart ಬಂದು ಬಕ್ಕೊಂಜಿ ವಿಲಿಯಂ ಪಾಯ್ಸ್ ಪನ್ಪಿನ ಸಂಶೋಧಕರು ಅಕ್ಲು ಆ ಕಾಲಡೆ ಬಾರಿ ಎಂಗ್ಲ ಪೂರ್ವಜರ್ನ ಕಾಲಡೆ ಬಾರಿ ಒಂಜಿ ಸಂಶೋಧನೆ ಮಲ್ತದು ಕೊರಗೇರ್ನ ಇತಿಹಾಸನ ಬರ್ತೇವೆ ಅವು ಒಂಚೂರು ದಾಖಲೆ ಎಂಗ್ಲೇ ಉಂಡು ಐತ ಒಟ್ಟುಗು ಮೌಖಿಕ ಆಧಾರ ಆ ಮಾದರಿ ಹಿರಿಯಾಕ್ಲ ಪಂತಿನ ಮೌಖಿಕ ಆಧಾರಲ ಬಕ್ಕ ಈ ವಿದೇಶಿ ಬರಹ ದಾಖಲೆ ದಾಖಲೆ ಮಲ್ತಿತ್ತಿನ ಐತ ಆಧಾರಗಳು ಎಂಕ್ಲೆಗ್ ಬಾರಿ ಸ್ಪಷ್ಟವಾದ ಅರಸೊತ್ತಿಗೆ ಇತ್ತು ಅನ್ಪಿನ ತೋಜಿದು ಬರ್ಬೋದು. ಅರಸೊತ್ತಿಗೆ ಇತ್ತಂಡು ಕರಗ ಸಮುದಾಯ ಅರಸೊತ್ತಿಗೆ ಇತ್ತಂಡು ಪನ್ಪನಕ್ಕೆ ದಾಖಲೆ ಉಂಡು. ಕಾಡೇ ಆಂಡಲ ಇಡೀ ನಮ್ಮ ಕರಾವಳಿದ ಭಾಗ ಎಂಚಿನ ಉಂಡು ಇಡೀ ದಟ್ಟ ಕಾಡು ಆ ಕಾಡದ ಮಧ್ಯಡ್ಲ ಬೋಡಿತಿನ ಕೃಷಿ ಮಲ್ತೊಂದು ಆಳ್ವಿಕೆ ಮಲ್ತೊಂದು ರಾಜ ಹುಬಾಶಿಕ ಪನ್ಪಿನ ಹುಬಾಶಿಕನ ಪುದರ್ ಅಂದ್ ಬರ್ಪುಂಡು ಬಾರಿ ಪೊರ್ಲುಡು ನ್ಯಾಯ ಸಮ್ಮತವಾದ ಆಡಳಿತ ಮಲ್ತಂತೆ ಬಾರಿ ಧೈರ್ಯವಂತೆ ಸಾಹಸವಂತೆ ಬಕ್ಕ ಆತೆ ಪ್ರಾಮಾಣಿಕ ಅನ್ಯಾಯಡು ಉಪಾಸಕನ ಕಿರಿಯರಿಂದ ಬರ್ಪುಂಡು ಉಂಡು ಅವೆಡ್ದು ಬಕ್ಕ ಎಂಕ್ಲ ಬದುಕು ತೀರಾ ಒಂಜಿ ಅಸಹಾಯಕ ಸ್ಥಿತಿಗೆ ಪೋಯಿನಿ. ಉದಾಹರಣೆಗೆ ಅರಸು ಮನೆತನದ ಒಂಜಿ ಎಂಕ್ಲೆಗ್ ಆ ಚಿಹ್ನೆಲು ಏಪೆತ್ತಿನ ಮಂಡೆ ಎಲ್ಲ ಅಪ್ಪೆ ತಮ್ಮಲಾರ್ನ ಕಾಲಡ್ಲ ಅಕ್ಲು ಐಕ್ ಬೋಟಿನಾಥ ಚಿಹ್ನೆಲು ಇತ್ತಿರು. ಆ ಒಂಜಿ ಗುರುತುಲು ಗುರುತುಲು ನೆನಪುಲು ಆ ಆ ಬದುಕದ ಬಾಳ ದಿನ ನಡತೆಲು ಅರಸೊತ್ತಿಗೆದ ಒಂಜಿ ಗುರುತುಲು ಇತ್ತಿರು. ಎಂಚಂದಿಗೆಂಡೆ ಒಂಜಿ 10-20 ಜನಕ್ಕೆ ಒಟ್ಟುಗು ಬಿನ್ನೇರ ಪೋಂಡಲ ಪಜೆ ಬಾರ್ದು ಸುರುಟು ಕಂಚಿದ ಬಟ್ಟೆಲ್ಲ ತೆಲಿಗೊರ್ಬಿ ಆ ಕಾಲಡು ಎಂಕ್ಲ ಕಾಲ ಇಂಕಿತ 52 ವರ್ಷ ಆಂಡು ಎನ್ನ ಅಪ್ಪೆಮ್ಮೆನ ಕಾಲಡೆ ಅಕ್ಲಿಯಲ್ಲಿಯಪ್ಪನಗಲ ಉಳ್ಳ ಪೋಂಡೆ ಕಂಚಿದ ಬಟ್ಟಲು ತೆಲಿಬರ್ರೆ ಚೊಂಬುದ ಕರಬಾಜನ ಕಂಚಿದ ತೊಟ್ಟಿಲು ಎಂಕ್ಲೆಗೆ ಐದು ಪಕ್ಕ ರಾಜನ ಅರಸು ಅರಸೊತ್ತಿಗೆಪ್ಪನ ಬರ್ತೋಡು ಕಂಚಿದ ತೊಟ್ಟಿಲು ಎಂಕ್ಲ ಜೋಕುಲು ಪೂರ ಜೈದಿನಾಕ್ಲು ಅಂಚಿನ ಪೊರ್ತುಡು ಅರಸುಮಾನ ತೆನಪುನಾಗ ಈ ಡೋಲುದ ಕಲಸ ಪನ್ಪೇರು ಕಲಸ ಎಂಗ್ಲು ಎಂಗ್ಲ ಭಾಷೆಡ್ ಕಡ್ಡಾಯಿಂದ ಪನ್ಪ ಡೋಲುದ ಆ ಕಲಸ ಸಮೇತ ಕಂಚಿದ ತಿನ್ನು ಭಾಷೆಡ್ ಕಡ್ಡಾಯಿಂದ ಪನ್ಪೇರು ಪನ್ನಾಗ ಒಂಜಿ ನೆನಪಾಂಡ್ ನಮ್ಮ ನಡುಟು ಎತೋ ಜನಕ್ಕೆ ನಿಕ್ ಮಾಹಿತಿ ಚಿಂಚಿನ ಅಂದ್ಬಂಡ ಕೊರಗೇರಿಗೆ ಕೊರಗೇರ್ನೇ ಐನಂಜಿ ಭಾಷೆ ಉಂಟು ಅದೇ ಕೊರಗೇರಿ ಕೊರಗೇರ್ನೇ ಐನಂಜಿ ಭಾಷೆ ಉಂಟು ಇನಿಕ್ಲ ಇನಿಕ್ಲ ಎಂಗ್ಲ ಇಲ್ಲ ಎಂಗ್ಲ ಭಾಷೆನೇ ಪಾತಿರುವ ಇನಿಕ್ಲ ನಿಕ್ಲ ಇಲ್ಲಡ ಭಾಷೆನೇ ಪಾತಿರುವಾರು ಇನಿಕ್ಲ ಸುಮಾರು ಜನ ಬರೆಪುನಾಕಲು ಸಂಶೋಧನೆ ಮನ್ಪುನಾಕಲು ಪನ್ಪೇರೆ ಕೊರಗೇರಿನ ಭಾಷೆ ಅಳಿದು ಪೋತುಂಡು ಒಂದು ಅಣ್ಣ ಇನಿ ಮುಲ್ಪ ಈ ಒಂಜಿ ನೇರ ಪ್ರಸಾರದ ಕಾರ್ಯಕ್ರಮ ಬಾಲರಾಜರಾವ್ಡು ಸುಂದರ ಕೊರಗೇರಾವ್ಡು ಅಣ್ಣಿ ಕೊಡಿಕಲಾಡು ಪನಂದುಲ್ಲೇರು ಎಂಕಲ್ನ ಭಾಷೆ ಉಂಡು ಐನ್ ಇನಿಕಲ ಎಂಕಲ ಇಲ್ಲಡ ಪಾತೇರುವ ಅಂದು ಇಂದು ದಾಖಲಾವಡ ಏನೋ ವಿಚಾರ ಅಂಚ ಅರಸೊತ್ತಿಗೆ ಉಪ್ಪುನ ಪೊರ್ತುಡು ಸಾಧಾರಣ ಒಂಜಿ ಆಸುಪಾಸು ಇಸವಿ ಪನ್ಪುಂಡಾಳೆ ಒಂಜಿ 4ನೇ ಶತಮಾನ 4ನೇ ಶತಮಾನರ್ದು ಮಿತ್ತಿಗೆ ಇಂಚಿಗೆ ಭಾರಿ ದಾಖಲೆಯಲ್ಲಿ ಮಾತ್ರ ಪನ್ಪುಂಡು. ಆ ಪೊರ್ತುಡು ಯಥೇಚ್ಛವಾದ ಎಂಕ್ಲು ಸ್ವತಂತ್ರವಾದ ಈ ಕಾಡದ ನಾಡು ಕಾಡದ ನಾಡೇ ಅವು ಆ ಪೊರ್ತುಡು ನಾಡು ಕಾಡನ್ನು ಕರ್ತದ ನಾಶ ಮಲ್ತದತ್ತು ಕಾಡದ ಉಳ್ಳಾಡ ಒಟ್ಟಿಗೆ ಬದುಕುನಿ ಕಾಡದ ಒಟ್ಟಿಗೆ ಬದುಕುಂಡು ಏತು ಬೋಡ ಆತೆ ಅಜ್ಜಿ ಮರ ಕಡಪರಜ್ಜಿ ಆ ಕಾಲದ ಅಲಿಖಿತ ಕಾನೂನು ಇತ್ತು ಎನ್ನ ಅಜ್ಜರ್ನ ಕಾಲ ಮುಟ್ಟಲ ಅವಿನ ಪಾಲಿಸ ಪಜ್ಜಿ ಮರ ಕಡಪೆರಜ್ಜಿ ಕಾಡು ಕಡಪೆರಜ್ಜಿ ನಮ್ಮ ಹಿರಿಯ ಭಾರಿ ಕಲ್ಪನೆ ಇತ್ತು ಮುಳ್ಳುದ ಗಿಡಟ್ ಪರಂದು ಲಾಪುಂಡಲ ಮುಳ್ಳುದ ಗಿಡ ಕಡಪೆರಜ್ಜಿ ದಾಯಪುಂಡ ಪಕ್ಕಿಲು ತಿನ್ನಡು ಅವಳ ಬದುಕೋಡು ಬೇಲಿ ಹಿಡಿತಿನ ಅವೆಲ್ಲ ಕಡಪೆರಜ್ಜಿ ಅಂಚಿನ ಒಂಜಿ ಒಂಜಿ ರಾಜಧರ್ಮ ಅಂದೇ ಪನೊಲಿ ಅಪಕ ಏರ್ಲ ನೆರ್ಪಿನಕ್ಲಿಜ್ಜೇರು ಜೋರು ಮಲ್ಪಿನಕ್ಲಿಜ್ಜೇರು ಬೋರ್ತಿನಾಥ ಕಡಪೊಲಿ ಆಡ ರಾಜಧರ್ಮ ಬಕ ನ್ಯಾಯಸಮ್ಮತವಾದ ಪ್ರಾಮಾಣಿಕವಾದ ಬದುಕೋಡು ಈ ಭೂಮಿ ಒರಿಯೋಳು ಭೂಮಿಡಿತ್ತನ ಮಾತೆರೆಗ್ಲ ಮಾತೆರೆಗ್ಲ ಸೇರ್ ನಾವು ಈ ಭೂಮಿಡಿತ್ತನ ಪಕ್ಕಿ ಪ್ರಾಣಿ ಪಶುನಕ್ಲೆಗ್ ಮಾತೆರೆಗ್ಲ ಸೇರ್ನ ಮಾತಾ ಜೀವ ಜಂತುಲೆಗೆಲ್ಲ ಸೇರ್ನ ನಾಲ್ ದಿನದ ಬಾಳ್ಮೆ ನಮ್ಮ ಆಡ ನನದ ನಮ್ಮ ಸಂಸಾರ ಪುಂಡು ಈ ಭೂಮಿಡು ಜನಮಂದೆ ಉಪ್ಪೇರ್ನಲ್ಲ ಪೊರ್ಲುಡು ಬದುಕೋಡು ಪನ್ಪಿನ ಐಕೆ ಪೂರಕವಾದ ಪನ್ಪುಂಡೆ ಇನಿ ದೇಶ ವಿದೇಶ ಅಲ್ಲ ಪೂರಾ ರೀತಿಯ ಅಭಿವೃದ್ಧಿಲಿ ಪೂರಾ ತೂದು ಅವು ಅಭಿವೃದ್ಧಿಲಿ ಪೂರಾ ಮಾರಕಾದು ನಾಶದ ಕಡೆಗೆ ಪೋಪಿನ ಬರ್ತರು ಇತ್ತೆ ಜಗತ್ತದ ಹಿರಿಯನ್ನೇ ಮನಪಿನ ಅಮೇರಿಕಾನೇ ಪನಂದುಂಡಿಗೆ ಪ್ರಕೃತಿನ ಪ್ರಕೃತಿ ಇತ್ತಿಲಕನೆ ದೀಪಿನೇ ಅವು ಅಭಿವೃದ್ಧಿ ಪನಂದುಂಡು. ಆ ಬೇಲೆನು ಕೊರಗ ಸಮುದಾಯ ಆದಿವಾಸಿಗಳು ಏಪಾನೆ ಬಂದದೆ ಪ್ರಕೃತಿ ಇತ್ತಿಲ್ಲ ಇತ್ತಿಲಕನೆ ಗುವೆಲ್ ತೋಡರಲ್ಲಿ ಆಳವಾದ ಗುವೆಲ್ ತೋಡರಲ್ಲಿ ಭೂಮಿ ಗರ್ಭ ಬೋರ್ವೆಲ್ ಅಂತೂ ತೋಡೇನೆ ಬಲ್ಲಿ ಪರಪುನ ನೀರಿನ ಏತು ಬೋಡಾತ ಉಪಯೋಗ ಅಂತಂದು ಮೇಲ್ಮಟ್ಟದ ಕೃಷಿ ಭೂಮಿ ಗುಲಾಗಿ ಬೋರ್ವೆಲ್ ತೋಡೇರನೆ ಬಲ್ಲಿ ಅವು ಬೋರ್ವೆಲ್ ತೋಡ ಮಲ್ಲ ಒಂಜಿ ಆಶ್ರಯ ತುಲೆ ಎಟ್ಟೊಂಜಿ ನಮ್ಮ ಮಕ್ಕಳು ಪನ್ಪೇರಂದು ಬೋರ್ವೆಲ್ ತೋಟಂದ್ರೆ ಸುತ್ತಮುತ್ತದ ಪೂರ ಗುವೆಲ್ದ ನೀರು ಆಜು ಒಂದು ಎಂಗ್ಲ ಹಿರಿಯಕ್ಲು ಕಣ್ಣೀರು ಪಾಡದಿನ ಉಂಡು ಬೋರ್ವೆಲ್ದ ಶಬ್ದ ಕೆನ್ನಗ ಭೂಗರ್ಭದ ನೀರು ದುಪ್ಪೇರು ಭೂಮಿ ಎಂಚ ಬದುಕು ಭೂಮಿದ ಗರ್ಭ ಉಡಲಗ ಬೇನೆ ಆಪುಂಡು ಆಂಡ ಅವಿನ ಕೇನ್ನಕ್ಲು ಏರಿಲ್ಲ ಬಲ್ಲಿ ಬಂದ ಅವಿನ ಎಂಕ್ಲು ಪನ್ನಲ್ಲ ಏರು ಕೇನು ಅಂದ ಅಂದ ಖಂಡಿತ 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 ಇನ್ನಿತ ಕಾಲ ಕಾಡು ಕಡುಪು ಚೀಂದ ಬಂಡ ಕೇನ್ನಕ್ಲು ಏರು ಅತ್ತೆ ಐಕ್ಬಾಳದೆ ಎಂಗ್ಲ ದೈವ ದೇವೇರ ಒಂದು ಪೂರ ಮರತ ಮೊದಲು ಇನಿಕ್ಲ ಅಂಚೇನೆ ಮರತ ಮೊದಲು ಕಲ್ಲು ಬಾಳದು ಮರತ ಮೊದಲು ಕಲ್ಲು ಪಾಡದು ಆರಾಧನೆ ಮನ್ಪುನ ಜೊತೆ ಆ ರೀತಿಯ ಭಯಭಕ್ತಿ ಇತ್ತದು ಅಂಚಾಲಂತ ಮರಕ್ಲು ಒರಿಯಾಡು ಇಂಚಿನ ಮಾತಾವು ದೇವೇರ ನಕಲು ಪಂಡ ದೈವ ದೇವೇರ ನಕಲು ನಿಖಲ ಆರಾಧನೆ ಮತ್ತೊಂದು ಮರಪನೆಟ್ಟು ಕೊರಗತನಿ ಕೊರಗತನಿ ಬೈಕಾರ್ದೆಪ್ಪೆ ಬೈಕಾರ್ದೆಪ್ಪೆ ಬಕ್ಕ ಊರುಡು ನಮ್ಮ ಅಂಚಿನ ಪಂಜುರ್ಲಿಲ್ಲ ಪಂಜುರ್ಲಿ ಜುಮಾದಿ ಅಂಚಿನ ಬೇತೆ ಬೇತೆ ಅಣ್ಣ ಮೂಲ ಮೂಲವಾದ ಆರಾಧನೆ ಮನ್ಪುನಿ ಕೊರಗತನಿ ಅಲ್ಲ ಬೈಕಾರ್ದೆಪ್ಪೆ ಬೈಕಾರ್ದೆಪ್ಪೆಲ್ಲ ಕುಲದೈವರು ಕುಲದೈವರು ಐಕ್ ಮಣಿಮೇಲಿಗೆ ಹೆಜ್ಜಿ ವಾಪರ್ತುಡು ಸೂತಕದ ಬರ್ತುಡ್ಲ ಐಕ್ಲೆ ಅವೇನು ಮೇಯ್ತೆಚ್ಚಿಡ್ ಬರ್ಪಾದ ಅಡೆ ಅಡೆ ಬರ್ಕದಮ್ಮ ಐತೆ ಈ ಅರಸೊತ್ತಿಗದ ವಿಚಾರ ಬಂದಾಗ ಭಾಷಿಕನ ಇರು ನೆನಪು ಮಂತಾರೆ ನೆನಪು ಮಂತಾರೆ ಬೊಕ್ಕ ದಾನೆ ಆಂಡ್ ಇಂಚಿನ ಆಂಡ್ ಒಂಚೂರು ಪಾತ್ರ ಪನೋಡು ಅಂದ ಐತ ಒಟ್ಟುಗು ಇನಿ ನಡುಸಾಲಡು ಎಂಕ್ಲು ಬಾರಿ ಸ್ಪಷ್ಟವಾದ ಪನೋಡು ಆಪುಂಡು ನಡುಸಾಲು ಪಂಡ ಉದ್ಯಾವರ ತುದೆ ಹಿಡ್ದು ಇಂಚಿಗೆ Panja ತುದೆಡ್ದು ಉಡುಪಿ ಆ ಕಡೆಗೆ ಪಾವಂಜ ಪಾಂಜ ಪಾವಂಜೆ ಆ ತುದೆ ಮುಟ್ಟ ಅವು ನಡುಸಾಲು ಬಡಕಾಯಿ ಸಾಲ ಉಂಡು ತೆನ್ಕಾಯಿ ಸಾಲ ಉಂಡು ಮಲ್ಲ ಮಲ್ಲ ಕಟ್ಟುಕಟ್ಲೆ ಉಂಡು ಬಡಕಾಯಿಡಂದು ಬಡಕಾಯ್ದ ದೇವದೇವರ ಮಲ್ಲಗೆ ಬಡಕಾಯ್ದ ಕಟ್ಟುಕಟ್ಲೆ ಮಲ್ಲಗೆ ಬಡಕಾಯ್ದ ಬಳಿಕ್ಲು ಮಲ್ಲ ಮಲ್ಲ ಆ ರೀತಿ ರೀತು ಉಂಡು ಅಂಡ್ ಅವೇನು ಅವು ಪಾತ್ರೆ ಭಾರಿ ಮಾಹಿತಿ ಬೋಡ ಅವನು ಆಯ್ತು ಆತ ಪೂರ್ಣ ಜ್ಞಾನ ಇಜ್ಜಂದೆ ಹತ್ರ ನಡು ಸಾಲದ ಬಗ್ಗೆ ಮಾತ್ರ ತೆನ್ಕಾಯಿ ಸಾಲ ಅಂಚಿನ ದಯಪನ್ನ ಕೊರಗಜ್ಜೆ ಪಕ್ಕ ತೆನ್ಕಾಯಿ ಭಾಗ ಹೋದು ಗಡಿದಾಂಟದ ಪೋಪಿನಿ ಅವು ಬೇತೆ ಬೇತೆ ರಾಜ್ಯ ಪೋಪಿನಿ ಅಲ್ಪ ಬೇತೆ ಬೇತೆ ಪುದರ್ಣ ಮೆರೆಪಿನ ಭಾರಿ ಮಲ್ಲ ಕಥೆ ಉಂಡು ಅಂಡ್ ನಡು ಸಾಲಕ್ಕೆ ಸಂಬಂಧಪಟ್ಟ ಕೆಲವು ನಡು ಸಾಲದ ಪ್ರದೇಶ ವ್ಯಾಪ್ತಿ ಇತ್ಯಾದ ಪ್ರಕಾರವು ಮಾತ ಬರಿಟ್ ಮಳುಂಬು ಮಳುಂಬು ಮೂಲದ ಸರಿಗೆನಾರ್ ಬರಿ ಅಂದು ಇನಿಕ್ಲ ಉಂಡು ಮಲ್ಲ ಮನೆತನ ಬಾರಿ ಧರ್ಮ ನಡತಿನ ಆ ಮಡಂಬು ಬರಿತ ಪನಡು ನಾಳೆ ಒಂಚೂರು ಒಂಜಿ ಹಿನ್ನೆಲೆ ಪನ್ನಡದೇ ಪನ್ನಡ ಮಲ್ಲ ಮನೆತನದ ಪುದರ ದೆಪ್ಪನಾಗ ಆಯ್ತಾ ಒಂಚೂರು ಗೌರವನು ಪೂರಾಪುನ ಚೂರು ಪನ್ನಡ ಆಪಣಿಗೆ ಮಲ್ಲ ಮನೆತನದ ಒಂಜಿ ಸಾಂಕದಿನ ಬಾಲೆಲ್ಲ ತನ್ನ ಬಾಲೆಲ್ಲ ತುದೆ ಒಂಜಿ ಸೊಂಟದಾತ ನೀರು ತುದೆ ಕಡಪನಾಗ ತರ್ಕದ ಪತಂದು ಅಪ್ಪೆ ಪೋಂದುಂಡಿಗೆ ತಿರುಗಿನಾರು ಬರಿತ ಅಪ್ಪೆ ಪೋಪಿನ ಪೊರ್ತುಡು ನೀರು ಏರ್ಕನು ಕಾರ್ ಜಾರ್ನು ರಡ್ಡು ಜೋಕುಲು ಕೈ ತಾತದ ಪೋಪೇರು ತನ್ನಲ್ಲೇ ಜೋಕುಲು ಒಂಜಿ ಸಾಂಕದಿನ ಆಂಡ ತನ್ನ ಜೋಕುಲಕ್ಕನೆ ಸಾಂಕದೆ ನೀರಿಡು ಬೂರ್ನಾಗ ಒಯ್ಲಿಗೆ ರಡ್ಡು ಜೋಕುಲ ಬುರ್ದು ಪೋನಾಗ ಸುರುಟು ತರ್ಕದ ಪತೊಂಡಿ ಸಾಂಕದಿನ ಬಾಲೆನ್ ಸಾಂಕದಿನ ಬಾಲೆನ್ ಸಾಂಕದಿನ ಬಾಲೆನ್ ಪತೊಂಡೇರು ಐದು ಪಕ್ಕ ಈ ತನ್ನ ಬಾಲೆನ್ ಏಕನಾಗ ಪೋಂಡು ನಾವು ಕೈ ತತ್ತು ಪೋಂಡು ದುಃಖ ಬತ್ತನು ಕಡೆಗೆ ಕರೆ ಒಂದೇರು ಕರೆ ಒಂದದು ಎನ್ನ ಬಾಲೆನು ಎಂಕ್ ರಕ್ಷಣೆ ಮಲ್ಪರಾಜಿ ನಮ್ಮ ಸತ್ಯೆಲ್ಲ ನಿಕ್ಲೇಗ್ಲ ತೋಜ್ಜಾತ ಒಂಜಿ ಮನಸ್ಸು ಎನ್ನಿಯರ ಎನ್ನಗ ಕಟ್ಟ ಪುನಿಟೆ ಬಾಲೆ ಪಾರು ಬಾರದೊಂದಿಗೆ ತನ್ನ ಬಾಲೆ ಧರ್ಮ ನಡತಲೆ ಧರ್ಮ ರಕ್ಷಣೆ ಮಲ್ಪುನ ಒಂಜಿ ನಿದರ್ಶನ ಆ ಪೊರ್ತುಡು ಆ ಸುಯಿಲದ ಪೊರ್ತುಡು ತನ್ನ ಬಾಲೆ ಹಿಡಿದಲ ಮುಖ್ಯವಾದ ತಾನು ತಾಂಕನ ಬಾಲೆಯನ್ನು ಒಯ್ತು ಪತ್ತೊಂಡೆ ಆ ಮನೆತನಗೆ ಬಾರಿ ಮಲ್ಲ ಒಂಜಿ ಅಪವಾದ ಬರ್ಪುನು ಜೀವ ಪೋಪಿನ ಆ ಪೊರ್ತುಡು ತನ್ನ ಬಾಲೆದ ಮಿತ್ತ ಆಸೆ ಬತ್ತುಂಡು ಅಪ್ಪೆ ಮೆಜ್ಜಂದ ಬಾಲೆಯನ್ನು ಬೊಲ್ಲಡ ಬುಡಿಯೇರಿಂದು ಅವು ಬಲ್ಲಿ ಧರ್ಮ ಬಾಲೆ ಎನ್ನಂದು ಆಯ್ಬಕ್ಕ ಅವು ಎಲ್ಲನೇ ಎನ್ನನೇ ಜೀವ ಅಂಚ ತುಲೆ ಆರ ಬಾ ಸಾಂಕದಿನ ಬಾಲೆನು ರಕ್ಷಣೆ ಮಂತ್ರಿನಕ್ಕೆ ತನ್ನ ಬಾಲೆನು ದೇವರ ರಕ್ಷಣೆ ಮಂತ್ರಿ ಏರಿಂದು ಎನ್ನಾಗ ಪಿರವರ್ತನಾಗ ಅಜ್ಜೇರಿಂದು ಅಜ್ಜೇರು ದಂಟೆ ಕೊಟ್ಟು ದಂಟೆ ಪತ್ತೊಂದು ಬತ್ತೇರು ಅವು ಅಜ್ಜೇರಿಂದು ಎಂಗ್ಲ ನಂಬಿಕೆ ಅಪ್ಪೆಗೆ ಆಂಡ ಬಾರಿ ಪೊರ್ಲುಡು ಸೀದಾ ಇಲ್ಲೆಡೆ ಪೋಯರು ದೈವ ದೇವರನ್ನ ರಡ್ಡು ಬಾಲೆಲ್ಲ ಉಂತಾಯರು ಕೈ ಮುಗ್ಗಿಯರು ರಕ್ಷಣೆ ಮಲ್ತಾರ ನಿಕ್ಲು ಧರ್ಮನ ಧರ್ಮನ ಕಾಪಾಡಿಯಾರ ನಿಕ್ಲು ಧರ್ಮನ ಕಾಪಾಡಿ ಅಂಚಿನ ಮನೆತನದ ಆ ಸಾಂಕದಿನ ಬಾಲೆಗೆ ಕಡೆಗೆ ಪಟ್ಟಾಭಿಷೇಕ ಮಲ್ತು ಕೊರ್ಪಿನಲ್ಲ ಉಂಡು ಎಂಗ್ಲೇಂಡು ಕೊರ್ತಾರ್ಲ ಬಂಪಿನ ಪಟ್ಟ ಬಣ್ಣ ಪಟ್ಟಾಭಿಷೇಕನೇ ಅವು ಪಟ್ಟಾಭಿಷೇಕ ಬಣ್ಣ ಅರಸು ಮನೆತನದ ಎಂಚ ಇತ್ತು ಇನಿಕ್ಲ ಪಟ್ಟನೆ ಪನ್ನಗ ಏರ್ಲೈನ್ ಬಾರಿ ಮಲ್ಲ ಸಂಗತಿ ಅಮ್ಮಗಳನ್ನ ಪಟ್ಟ ಅಂದ್ ಅಣ್ಣ ಕುಟುಂಬ ಒಂಜಿ ಕೊರ್ತಾರ್ಲೇನು ಕೊರ್ತಾರ್ಲ ಬಂದ್ಬಿಡಿ ಗುಡಿಕಾರೇನು ಗುರಿಕಾರೇನು ಕೊರ್ತಾರ್ಲ ಬಂದಿ ಕೊರ್ತಾರ್ಲೇನು ಆಯ್ಕೆ ಮಲ್ಪನಾಗ ಅವು ಪಟ್ಟ ತಮ್ಮಲ್ಲಿ ಹಿಡಿದು 60 ಪಟ್ಟ ಅಂದೆ ನಿನಗೆಲ್ಲ ಪಟ್ಟ ಅಂದೆ ಅನ್ಬಿನಿ ಆ ಸಾಂಕದಿನ ಬಾಲೆಗೆ ಪಟ್ಟ ಕೊಡ್ತೀನಿ ಮಲ್ಲ ಮನೆತನ ಮಡುಮು ಸರಿಗೆನಾರು ಕುಟುಂಬ ಮಲ್ಲ ಒಂಜಿ ಉದಾರವಾಯಿನ ಮನಸ್ಸು ಬೋಡು ಪನ್ಲೆ ಆಯ್ತಾ ಒಂಜೊಂಜಿ ಬಾಗಲು ಅಲ್ಪ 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 ಉಂಡು ಪುದರ್ ಬಂಡೆ ಸುಮಾರು ಪೋಂಡು ಏರ್ಲ ಐಕ್ ಬೇಜಾರು ಮಲ್ಬರ ಅಂದ್ರೆ ಮೂಲ ಮನೆತನದ ಬಂಡೆ ಮಾತೆಗಳ ಸಂಧಿಲಕ್ಕ ಅಂಚೆನೆ ಕಾಪು ಮೂಲದ ಕಾಪು ಮೂಲದ ಮೂಂಕೆನಾರು ಪನ್ಪಿನ ಒಂಜಿ ಬರಿ ಆಯ್ತಾ ಮೂಲ ಬರಿ ಅವಳು ಆಯ್ತಾ ಬೇತೆ ಬೇತೆ ಕಡೆ ಬರಿ ಬರಿ ಪಂಡ ಇತ್ತೆ ನಿಕಲ್ದ ಚಾಲ್ತಿ ರೂಪನ ಬರಿ ಅವೇ ಅವೇ ಇತ್ತೆದನೆ ಇತ್ತೆಲ್ಲ ಉಂಡು ಇತ್ತೆ ಏತ್ ಬತ್ತಿ ಬರಿ ಓ ಮಾತ ಐದು ಒಂಜಿ ಸಿರಿಗೆನಾರು ಅವು ಮಡಂಬು ಮೂಲದ ಸಿರಿಗೆನಾರು ಕಾಪು ಮೂಲದ ಮುಖ್ಯನಾರು ಐಕಳ ಮೂಲದ ಬಂಗೇರನ್ನಾರು ಬಂಗೇರನಾರು ಪಾಡ್ದನಾರು ಒಂಜಿ ಈಗಲ ಭಾಷೆ ಪಂಪುನ ಪಾಡ್ದನಾರು ಅವೆಲ್ಲ ಬಂಗೇರನ ಭಾಷೆದ ಶಬ್ದ ಇತ್ತೆ ಪೂರ ಕೊರ್ರನ ಭಾಷೆ ಕೊರ್ರೆ ಭಾಷೆ ಕೊರ್ರೆ ಭಾಷೆ ಅವು ಪಾಡ್ದನಾರು ಅವೇ ಬಂಗೇರನ್ ಬಂಗೇರನ್ನಾರು ಬಕ್ಕ ಸಾಲಿಯಾನ್ ಸಾಲಿಯಾನ ಬರಿ ಒಂದ್ ಬಳ್ಕುಂಜೆ ಮೂಲದ ಸಾಲಿಯಾನ್ ಬರಿ ಐತೆ ಒಂಜೊಂಜಿ ಒಂಜೊಂಜಿ ಪಾಲಲು ಬೇತೆ ಬೇತೆ ದೇವ ದೇವರು ನಮ್ಮದು ಬೇತೆ ಬೇತೆ ಮನೆತನ ಉಂಡು ಬಾರಿ ಮಲ್ಲ ಮಲ್ಲ ಮನೆತನ ಉಂಡು ಅಣ್ಣ ಮೂಲ ಮನೆತನ ಬಲ್ಕುಂಜೆ ಅಂಚೆನೆ ಕುಂದರನ್ನ ಬರೀತ ಮೂಲ ಮಜುರೊಟ್ಟು ಬಾರಿ ಮಲ್ಲ ದೈವದ ನಡೆ ಬಾರಿ ಮಲ್ಲ ಧರ್ಮದ ಕುಂದರನ್ನ ಬರಿ ಅಂದು ಕುಂದರನ್ನ ಬರಿ ಇನ್ನಿಕ್ಲ ಅಂಚೆ 5 ಬರಿಕ್ಲು ಉಂಡು 7 ಬರಿ ತಿನ್ಮನ್ಬಿನ ಹಿರಿಯಾಕ್ಲಿ ತೆರಿದು ಬರ್ಪುಂಡು ಅಲ್ಲ ರಡ್ಡು ಬರಿತ ಪೂರಾ ಪೋ ಎಂಗ್ಲೆ ಓಲ್ಲ ತಿಕ್ಕೊಂದಿಜ್ಜಿ ಓ ಮಾತ ರಡ್ಡು ಬರಿತ ಅವು ಪುದರೆ ಗೊತ್ತಿಜ್ಜಿ ಪುದರೆ ಒಂಚೂರು ಎಂಗ್ಲೆಗೆ ಅವು ಚರ್ಚೆ ಉಂಡು ಪುದರೆ ಅಂತೂ 7 ಬರಿ ತಿನ್ನಂದು ಗೊತ್ತುಂಡು 5 ಬರಿ ಒರಿದನು 5 ಬರಿ ಒರಿದನು ಐತೆ ಈ ಬರಿತ ವಿಷಯ ಬಂದಾಗ ಒಂಜೇ ನಿಮಿಷ ಬೇತೆ ಸಮುದಾಯ ಇಡ್ಲ ಈರ್ ಪಣ್ಣ ಈ ಬರಿತಾನೆ ಒಂಜಾತ ಪುದಾರಲ್ಲ ಮತ್ತೆ ಬರ್ಪುಂಡು ಮೂಲತಃ ಮೂಲ ಸಮುದಾಯದ ಕಲೆ ನಿಕ್ಲೇನಾ ಈ ಮೂಲ ಅಂದ್ ಅವೇನೆ ಈ ಭಾಗಡೆ ಅನ್ಕೇನಿ ಈ ಭಾಗಡ್ ಈ ಭಾಗಡ್ ಅವೇನೆ ಬೇತೆ ರೀತಿ ತಿರ್ಗೆನಾರ್ ಬಂಡೆ ಅವು ಸಿರಿಗೆನಾರ್ ಸಿಯನ ಇಂಚಿನ ಬೇತೆಲ್ಲ ಬರು ಬರು ಎಂಕ ಸ್ಪಷ್ಟ ಸಾಲಿಯಾನಂದು ಸಾಲಿಯಾನ ಬರಿ ಬಂದ್ರೆ ಸಾಲಿಯಾನಂದ್ ಬಂಪೇರು ಪಾರ್ದನಾರ್ ಇತ್ತನೆ ಇಂಗ್ಲ ಭಾಷೆ ಪಾರ್ದನಾರ್ ಅವು ಬಂಗೇರನ್ನ ಕುಂದಾರ್ ಬಿಲ್ಲವೇರ್ ನೆಟ್ಟುಂಡು ಮೊಗವೀರರ್ ನೆಟ್ಟುಂಡು ತಡಪೆನಾರ್ ಬಂಡೆ ಅವು ಸಾಲಿಯಾನ್ ಬರಿ ಎಂಗ್ಲ ಭಾಷೆ ತಡಪೆನಾರ್ ಕುಂದಾರಣ್ಣ ಮಾತ್ರ ಕುಂದರಣ್ಣನೆ ಎಂಗ್ಲ ಭಾಷೆ ಕುಂದುಗು ಕುಂದುಗು ಪಾರ್ದಿನಾರು ಬಾರಿ ಸೌಮ್ಯ ಸ್ವಭಾವದಕ್ಲು ಏನೇಗ್ಲ ಹೊಂದಾಣಿಕೆ ಮಲ್ಪನಕ್ಲು ಮಾತಾಡಲ್ಲ ಬಾರಿ ಪೊರ್ಲುಡು ಬಾರಿ ಸಮಾಧಾನದ ವ್ಯಕ್ತಿ ನಕ್ಲು ಆ ಕುಂದರಣ್ಣ ಬರಿತಕ್ಲು ಕುಂದರಣ್ಣ ಅವೇ ಅವು ಇತ್ತ ಬಿಲ್ಲವರ ನೆಟ್ಟು ಬಂದಾಗ ಕುಂದಾರಂದ ಆತುಂಡು ಮೊಗವೀರರ ನೆಟ್ಟು ಬಂದಾಗ ಕುಂದಾರಂದ ಆತುಂಡು ಉಪ್ಪು ಉಪ್ಪು ಅವು ಈ ಕರಾವಳಿ ಭಾಗಡ್ ಅವೇನೆ ಬೇತೆ ಮಲ್ಪರಲ್ಲಿ ಅವು ಅವು ಎಂಚನ ಅಕ್ಲೆ ತೀರ್ದಿಲ್ಲ. ಸರಿ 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 ಉಪಾಸಿಕನ ಬಗ್ಗೆ ಒಂಜಿ ಪಾತ್ರ ಪಂಡದು ಪೊಕ್ಕ ನಮ್ಮ ದುಂಪೋಯ್ ಉಪಾಸಿಕನ ಸಾಂಕೇತಿಕವಾದ ಇನಿಕ್ಲ ಇಂಗ್ಲಿ ಕಾಡು ಹೋನಾಗ ರಡ್ಡು ಕತ್ತಿನ ಸೊಂಟಾಡು ಅಂಕೋಡಿಡಬಾರ್ದು ಪೋಪಿನ ಕ್ರಮ ಉಂಟು. ಬೊಕ್ಕ ಉಪಾಸಿಕ ಪನ್ಪುನ ಆ ಕಾಲದ ರಾಜೆ ಅಂದ್ ಬೊಕ್ಕ ಪರ್ವತನ ತೂದು ಒಂಜಿ ಕೈ ಮುಗಿದು ಬಾರಡು ಉಪಾಸಿಕೆಲ್ಲ ದಂಡಗೆ ಪೋನಾಗ ಪರ್ವತದಂಚೆ ತೂದು ಎಂಕ್ಲ ಭೂಮಿ ಅಪ್ಪೆ ಒಂಜಿ ಪುದರ್ ಪಂಡ್ರೆ ಆ ಒಂದಿನ ಒಂಜಿ ದೈವ ದೇವೇರು ದೈವಲಾರೆ ದೇವೇರ್ಲಾರೆ ಆರೆಗೆ ಕೈ ಮುಗಿದು ದಂಡಗೆ ಪೋಪಿನಂಚಿನ ಕ್ರಮ ಇತ್ತು. ಅವಕ್ಕೆ ಇನ್ನಿಲ್ಲ ಅವೇನು ಪಾಲಿಸವ ಮುಡಾಯಿ ದೇವರನಂಚೆ ಕೈ ಮುಗಿದು ಸೂರ್ಯದೇವರನಂಚೆ ಕೈ ಮುಗಿದು ಪರ್ವತ ಕೈ ಮುಗಿದು ಕಾಡಿಗೆ ಪೋಪಿನ ಕ್ರಮ ರಡ್ಡು ಸೊಂತ ಕತ್ತಿನ ಸೊಂಟಾಡಬಾರ್ದು ಅವು ರಾಜಮನೆತನದ ಸಂಕೇತ. ಸರಿ ಪಲ್ಲೆ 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 ಕೊಂಚ ಪಟ್ಟಾಪಿನ ಮತ್ತೆ ಐಕೆ ಸೂಚನೆ ಇಂದು ಅಣ್ಣು ಅಣ್ಣು ಈರು ಈ ರಡ್ಡು ವಿಷಯ ಸೇರಿಸೋದು ಅದನ್ನ ಪಂಡ್ರೆ ರೈತನ ಪಲ್ಲೆ ಒಂಜಿ ಯಾನು ಪ್ರಕೃತಿ ಆರಾಧನೆ ಬಗ್ಗೆ ಪನೋಡೆ ಒಂಜಿ ಅನ್ನೆ ಬಲ್ಲ ಬಾಲನೆ ಬಲ್ಲಗನೆ ಈ ಎಂಕಲಾಲ್ಪ ಒಂಜಿ ಘಟನೆ ಅಂಡ್ ಸಮಾಜ ಕಲ್ಯಾಣ ಇಲಾಖೆ ಹಿಡ್ದು ಒಂಜಿ ಬೋರ್ವೆಲ್ ತೋಡ್ನ ಒಂಜಿ ಯೋಜನೆ ಅಂಡ್ ಕೋಡಿಕಲ್ಲು ಅಶೋಕನಗರ ಅವಾಗ ಎಂಕ್ಲೆಗ್ ಬಾರಿ ವಿರೋಧ ಯಾನು S S L C ಇತ್ತೆ ಎಂಕ್ಲು ಒಂಜಿ ವಿರೋಧ ಮಲ್ಪಡು ಬೊರ್ಚೆವು ರಡ್ಡು ಗುವೆಲ್ ಆಲ್ರೆಡಿ ಉಂಡು ಸಮಾಜ ಕಲ್ಯಾಣ ಇಲಾಖೆ ದುಂದು ವೆಚ್ಚದಾಯಕ ಪನ್ಪಿನ ಎಂಕಲ್ನ ಆಲೋಚನೆ ಇನ್ನು ಉಂತ ಇಲಾಖೆ ದುಡ್ಡು ಇತ್ತನ್ನು ಪಂಡದ ಏನು ಒಟ್ಟಾರೆ ಖರ್ಚು ಮಾಡ್ತಾರೆ ಬಲ್ಲಿ ಅಗತ್ಯ ಹೆಚ್ಚಿನ ಐಕ್ ಒಂಜಿ ಮಾಹಿತಿ ಕಲೆಕ್ಟ್ ಮಲ್ಪ ಇಲಾಖೆದಾಗಲ ಎಂಕ್ಲೆಗ್ ಒಂಚೂರು ಮುಖಾಮುಖಿ ಇಡೀ ಗುಂಪುಡು ಎಂಕ್ಲು ಮಾಹಿತಿ ಕಲೆಕ್ಟ್ ಮಲ್ಪ ಮಾಹಿತಿ ಕಲೆಕ್ಟ್ ಮಲ್ತದ್ದು ತೂಕ ಏರ್ ಮೆಜಾರಿಟಿ ಐಕ್ ಬರ್ಪುಂಡು ತೋಡ್ನ ಅಂದಾಂಡ ತೋಡ್ನು ಬೊರ್ಚಿಂದಾಂಡ ಬೊರ್ಚಿ ಬುಡೋಡ್ ನಿಕ್ಲೆ ಅಂಚ ಪೂರ ಇಲ್ಲಾಡೆಲ್ಲ ಪೋದು ಒಂಜಿ ಮಾಹಿತಿ ಕಲೆಕ್ಟ್ ಮಾಡ್ತಾ ಬೊರ್ಚ ಬೋಡ ಆಲ್ರೆಡಿ ರಡ್ಡು ಗುವೆಲ್ ಉಂಡು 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 ಅವಲೊಂಜಿ 80 ವರ್ಷ ಅವರೆಗೆ ಒಂಜಿ ಅರ್ಜಿ ಅಪ್ಪಿ ಬಂದಾರ ಉದಾರ ಆಲ್ಡ ಪೋತ್ಕೆಂಡ ಯಾನೆ ಗೆಂಡೆ ಇಂಚ ಇಂಚ ಒಂಜಿ ಬೋರ್ವೆಲ್ ತೋಡುವರಿಗೆ ದಾದ ಆವ ನಮಕ್ ಆರು ಬಿಲ್ತೇರು ಅಡೆಗೆ ಬಿಲ್ತದ ಅಂಡೇರಿ ಬೋರ್ವೆಲ್ ಬಂಡ ಅವು ಭೂಮಿ ಅಪ್ಪೆನ ಗರ್ಭದ ನೀರತ್ತ ಗರ್ಭದ ನೀರು ದೆತ್ತಂಡ ಅಪ್ಪೆ ಬದುಕುವಲ್ಲ ವಾ ಪೊಂಜವಾಣ್ಲ ಬದುಕುವ ಬೊಕ್ಕ ನಿಕಲ ಇನ್ ಮಲ್ಪೇರ ನಿಕಲು ಮಲ್ತಾರಡ ಅಡೆಗ್ ಆ ಬೋರ್ವೆಲ್ ಉಂಟು ದಾಲ ಶಾಲೆಗೆ ಹೋಗಿನಾರು ಪ್ರಕೃತಿದ ಅತನ ಒವ್ವ ಒಂಜಿ ಸಬ್ಜೆಕ್ಟ್ ಓದಿನಾರು ಅರೆಗ್ ಒಂಜಿ ಭೂಮಿದ ಕಾನ್ಸೆಪ್ಟ್ ಪುನವು ವಾ ಜ್ಞಾನಿಗಳ ವಾ ವಿಜ್ಞಾನಿಗಳ ವಿಜ್ಞಾನಿನಂಚಿನ ನಾಲೆಡ್ಜ್ ಅರಡೈತೆ ನಂದು ಆ ರೀತಿ ಎಂಗಳೊಂಜಿ ಪ್ರಕೃತಿ ಆರಾಧನದ ಕುರುಹುಲು ಇತ್ತಲೆ ತಿಕ್ಕೊಂಡು ಒಂಜಿ ರಡ್ನೇ ಪ್ರಕೃತಿ ಆಧಾರದಿಂದ ತೂನಗ ಯಾನು ಬೊಕ್ಕಲ್ಪ ಬೋರೆಲ್ ಮಂತ್ ಜಾರು ಇಜ್ಜಿ ಇಜ್ಜಿ ಅವು ಸ್ಟಾಪ್ ಅಡೆ ಗುಂತುಂಡು ಇಡೀ ಅರೆಗೆ ಅರೆಗೆ ಬೆಂಬಲ ಮಲ್ತ ಪೂರ ಇಡೀ ಗುಂಪುದಾಗಲ 54 ಇಲ್ಲುಂಡು ಆ ತಿರಿಯಾರು ಇಂಚೊಂಜಿ ಪನೊಂದುಲ್ಲೇರು ಅಂದು ಸರಿ ಕುಡೊಂಜಿ ಉದಾಹರಣೆ ಕೊರ್ಪುಂಡ ಎಂಕಲ್ಡ ಈ ಜೋಕುಲು ಪಂಡ ಆಸ್ತಿ ಜೋಕುಲು ಪಂಡ ಆಸ್ತಿ ಜೋಕುಲೇನು ಭಾರಿ ಮುಖ್ಯ ಮಲ್ಪುಂಡು ಅಂಚನೆ ಗಿಡಕ್ಲೆಲ್ಲ ಆರಾಧ ಖುಷಿ ಪಾಡುವೇರು ಎಂಕಲ್ನ ಗಿಡ ಎಂಕಲ್ನ ಪ್ರಾಣಿಲ್ಲ ಎಂಕಲ್ನ ಅಂದ್ ಏತೋ ಜನ ನಾಯಿಗೆ ಮಿರ ಬೇರು ಕೊರ್ ಸಾಂಕನು ಮಂಗಾಗ ಮಿರೆ ಕೋರ್ ಪೇರು ಸಾಂಕನು ತನ್ನ ಜೋಕುಲ್ಲಾಗನೆ ಐತೊಟ್ಟಿಗೆ ಐತೊಟ್ಟಿಗೆ ವನಸ್ ಮಲ್ಪುನು ಈ ಈಕಲ ಉಂಡು ಈಕಲ ಸುಮಾರು ಅಂಚನೆ ತಿಕ್ಕೊಂಡು ಇತ್ತೆ ಕಾರ್ಕಳ ಅಂಚೆ ಪೋಂಡೆ ಮಂಗಾನು ಮುರಾಣಿ ಒಂಜಿ ಕುದುಕನ ಕುದುಕನ ಕಿನ್ನಿನ ಕಂತ ಸಾಂಕದು ಮಲ್ಲ ಮಲ್ತು ಬಿಡ್ತಿನ ಉಂಡು ಮುರಾಣಿ ಪೋಯಿನ ತಿಂಗೊಳ್ಡ ಒಂಜಿ ಘಟನೆಲ್ಲ ಉಂಡು ಈ ರೀತಿದ ಒಂಜಿ ಎಂಕಲ್ನ ಪ್ರಕೃತಿ ಬಾಂಧವ್ಯ ಐದುಲ ನುಣಂಜಿ ಉದಾಹರಣೆ ಪನ್ಪುಂಡು ಎಂಕಲ್ಡ ಮಣ್ಣು ಮಲ್ಪುನವು ಸೈತಿ ಬೊಕ ಮಣ್ಣು ಮಲ್ಪುನ ಕ್ರಮ ಉಂಡು ಕೊರಗೆರಡ ಬೇತೆ ಮಾತೆರ್ಲ ಕ್ರಮ ಪೊತ್ತವನ ಕ್ರಮ ಮಣ್ಣು ಮಲ್ಪುನ ಕ್ರಮ ಈ ಮಣ್ಣು ಮಲ್ಪುನ ಕ್ರಮನೇ ಆಕ್ಚುಲಿ ಕರೆಕ್ಟ್ ಉಂದು ಎಂಕಲ್ನ ಒಂಜಿಂದು ಎನ್ನಲ ಮಣ್ಣಿಗೆ ಸೇರ್ಂದು ಈ ಜೀವ ಮಣ್ಣಿಗೆ ಸೇರ್ಂದು ಬೊಕ ಅಲ್ತಾಡೆಗ್ ಅವು ದೇಹ ಮಣ್ಣಿಗೆ ಸೇರುಂಡು ಮಣ್ಣು ಗೊಬ್ಬರ ಆಪುಂಡು ಕೂಡ ಸೃಷ್ಟಿಗೆ ಕಾರಣ ಆಪುಂಡು ಪನ್ಪಿನಲ್ಲ ಅವು ತಾತ್ವಿಕಲ ಸರಿ ಇಲ್ಲ ಒಂಜಿ ಪ್ರಕೃತಿ ದತ್ತವಾಯಿನಂಚಿನ ಕಲ್ಪನೆ ಅಂದ್ ಇಂಚ ಮಣ್ಣು ಮಲ್ಪುನಾಗಲ ಇಂಚ ಮಣ್ಣು ಮಲ್ಪುನಾಗಲ ಇನಿ ಎನ್ನೆಲ್ಲಡೇರಲ್ಲ ಸೈತ ಇರುನಾಂಡಲ ಮಣ್ಣು ಮಲ್ಪುನ ಜಾಗಗಾಡೆ ಆ ಗುಡ್ಡೆಗ ಒಂಜಿ ಕಾಡ್ಗ ಪೋದು ಪಾಡಿಡ ಪೋದು ಮುಪ್ಪುನಾಲ ಅವ್ಲೊಂಜಿ ಇರೆ ಬಚ್ಚಿರೆ ಬಚ್ಚಿರೆ ಒಂಜಿ ಬಜ್ಜೆ ದೀದು ಕೈ ಮುಗಿದು ಅಪ್ಪೆ ಎಂಕಲ ಒಂಜಿ ಜೀವ ಪೋತುಂಡು. ಜೀವ ಮಣ್ಣು ಮಲ್ಪೆರೆ ಒಂಜಿ ಒಂಜಿ ಅಂಗೈದಾತ ಜಾಕೋರ್ಲಪ್ಪೆ ಅಂದ್ ಕೈ ಮುಗಿನ ಕ್ರಮ ಇನಿಕ್ಲ ಉಂಡು. ಜೀವ ಮಣ್ಣು ಮನ್ಪೆರೆ ಒಂಜಿ ಅಂಗೈದಾತ್ ಮಣ್ಣು ಕೊರ್ಲಪ್ಪೆ ಅಂದ್ ಕೇನ್ನಂಚಿತ್ತನ ಕ್ರಮ ಇತ್ತೆಲ ಉಂಡು. ಕ್ರಮ ಇತ್ತೆಲ ಉಂಡು. ಉಂದು ಎಂಕ್ ಎಂಕ್ ಬಾರಿ ವಿಶಿಷ್ಟವಾಯಿನ ಏರ್ಡಲಜಿ. ಇತ್ತೆ ನಗರದ ಒಂದೆಟ್ ಸಿಟಿಕಲ್ನ ಕಲ್ಪನೆಡ್ ಮಲ್ಲ ಮಲ್ಲ ಬಿಲ್ಡಿಂಗ್ ಮಲ್ಪೆರ್, ಮಲ್ಲ ಮಲ್ಲ ಗಣಿಗಾರಿಕೆ ಮಲ್ಪೆರ್, ಏರ್ಲ ಆ ರೀತಿ ಎಂಕ್ಲೆಗ್ ಒಂಜಿ ಅಂಗೈದಾತ ಜಾಗ ಎಂಕ್ಲೆ ಕೊರು ಬಂದು ಈ ಭೂಮಿ ಕೇನ್ನಕ್ಲು ಇಜ್ಜೆರ್. ಏರ್ಲ ಕೇನಾಯೆರ್. ಉಂದು ಎಂಕಲ್ನ ಪ್ರಕೃತಿ ಪ್ರೇಮದ ಪ್ರಕೃತಿ ಆರಾಧನೆದ ಬಹುಮಲ್ಲ ಸಾಕ್ಷಿ. ಖಂಡಿತ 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 ಆದಲ್ಲ, ಖಂಡಿತ ಆದಲ್ಲ. ಸರಿ ಎಸ್ ಅಂದ್ರೆ ವೀಕ್ಷಕರೇ, ಸುಂದರಣ್ಣವಡು ಬಲರಾಜರಾವಡು ಅಣ್ಣು ಕೊಡಿಕಲ್ ಅವರು ಅಕಲ್ ಭಾರಿ ಪೊರ್ಲುಡು ಅಕಲ್ನ ಕೊರಗ ಸಮುದಾಯದ ಪ್ರಕೃತಿ ಆರಾಧನೆದಾದ ಆಯ್ತಾ ಅರಸೊತ್ತಿಗೆದ ವಿಚಾರದಾದ ಈ ವಿಚಾರನ ನಮ್ಮ ತುಂಬ ದಿವೊಂದುಲ್ಲೇರು. ನನ ನಮ್ಮ ಕೊರಗತನಿಯೆ ಕೊರಗತನಿಯೆ ಅನ ಆಯನ ಪುಟ್ಟು ಬೊಕ್ಕ ಆಯನ ಆಯ ತೊಜಪಾಯನ ಚೇತನ ಮುಂಚಿನ ಪವಾಡಲು ಅತ್ತನದಾಂಡ ಆಯನ ಮನ್ಪನ ಆರಾಧನೆ ಇಂಚವು ಮನ್ಪುವೆರು ವಾ ಕ್ರಮಟ್ಟು ಮನ್ಪುವೆರು ಅವು ಭಾರಿ ಮಲ್ಲ ಆಡಂಬರದನ ಅತ್ತು ಇಂಚ ಇತ್ತಕ್ಲು ಎಂಗ್ಲ ಪ್ರಕೃತಿನ ಆರಾಧಕರಾದುಲ್ಲೆರು ಎಂದು ಪಂಡೇರು. ಆ ಸ್ವರೂಪಡೆ ಆ ಪ್ರಕೃತಿ ದತ್ತವಾದ ಮನ್ಪುನಂಚಿತ್ತನ ಆರಾಧನೆನ ಪಂಡ ಆತೊಂಜಿ ಸರಳವಾಯನ ಒಂಜಿ ಸರಳವಾಯಿನ ರೀತಿಡು ಇಲ್ಲ ಇಲ್ಲಡೆ ಮನ್ಪುನಂಚಿತ್ತನ ಕ್ರಮನ ಈ ವಿಚಾರ ನಮ್ಮ ಪಾತೆರಲ್ಲ. ಈ ನಡುಟು ಒಂಜಿ ಎಲ್ಲಿ ಒಂಜಿ ವಿರಾಮ ದೆತ್ತನೋ ವಿರಾಮ ದೆತ್ತನ ಬೊಕ್ಕ ಈ ಒಂಜಿ ಮಾತುಕತೆಯನ್ನು ಎಂಕ್ಲ ತುಂಬಿಕೊನಪ್ಪ. ಇತ್ತೆ ಒಂಜಿ ಎಲ್ಲಿ ಬ್ರೇಕ್. ಪ್ರಚಲಿತ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್, ಸಹ ಪ್ರಾಯೋಜಕರು Father Muller's charitable trust, Nippon Paint Asia. ಪ್ರಚಲಿತ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್, ಸಹ ಪ್ರಾಯೋಜಕರು Father Muller's charitable trust, Nippon Paint, Asia's real number 1 paint, SDM college Ujire. ಅಂದ್ ಕೊರಗತನಿಯನ ಮೂಲ ಆರಾಧನೆ ಎಂಚ ಈ ಶೆಡೆಂಕಲ ಪಾತೆರಂದುಲ್ಲ ಅಂದ್ ಪಾತೆರನ ಈ ಒಂಜಿ ಪೊರ್ತುಡು ಸುರುಕಾದೆಂಕಲ್ ಒಂಜಾತ್ ಕೊರಗ ಸಮುದಾಯದ ಅತನ ಕೊರಗ ಜನಕುಲು ಎಂಚ ಅಕಲ್ನ ಆರಾಧನೆ ಕ್ರಮ ಒಯ್ಯಿನ ಮಾತ ಆರಾಧನೆ ಮನಪು ಇರೋದು ಪರಪರ ವಿಚಾರ ಪಾತೆರಿಯ ಬೊಕ್ಕ ಕೊರಗ ಸಮುದಾಯದ ಮನೆತನ ಬೊಕ್ಕ ಅಕಲ್ನ ಆ ದುಂಬುದ ಕಾಲದ ಅರೆಸೊತ್ತಿಗೆ ಎಂಚ ಇತ್ತರು ಬೊಕ್ಕ ಅಂದ್ ಪ್ರಕೃತಿ ನಕಲು ಪಂಡ ಆರಾಧನೆ ಇಂಚಿನಾಂದು ಕೇಂಡ ಸುಂದರ ಎಂ ಸುಂದರ ಕೊರಗರ್ ಪಂಡೇರ್ ಇಂಕಲ್ ಪ್ರಕೃತಿ ಆರಾಧನೆ ಮಂತೊಂತ ನಕಲು ಅಂದ್ ಅಂಚನೆ ಬಲರಾಜ್ ಬಂಗೇರ್ ಅಣ್ಣಿ ಕೊಡಿಕಲ್ ಮಿಕಲ್ ಮುಜನ್ಲಾದ ಮಟ್ಟಿಗೆ ಈ ಪೊರ್ತರು ಉಳ್ಳೇರು ಎಂಕಲು ಇತ್ತೆ ಇತ್ತೆ ಪಾತೆರ್ನಾಗ ನೇರವಾದ ಕೊರಗ ಥನಿಯನ ಆರಾಧನೆ ಎಂಚ ಇಟ್ಲ ಮೂಲ ಬೊಕ್ಕ ಒಂಜಿ ನೈಜವಾಯಿನ ಆರಾಧನೆ ಎಂಚ ಈ ಪನಪನ ಈ ವಿಚಾರ ಇತ್ತೆ ನಮ್ಮ ಪಾತೆರಡಾಪುಂಡು ಸುಂದರಣ್ಣ. ಅಂದ್ ಕೊರಗತನಿಯನ ಒಂಜಾತ ಪಾತೆರ ಪಂಡದು ಬೊಕ್ಕೊಂಜಿ ದಿನ ನಮ್ಮ ಕೊರಗತನಿಯನೇ ಬಗ್ಗೆ ಒಂಜಾತ ವಿಚಾರ ಪಾತೆರ್ಗ ಪಾತೆರ್ಗ ಇನ್ನಿತ್ತೆ ಆರಾಧನದ ಕ್ರಮಕ್ಕೆ ಬಂದಾಗ ಯಾನ ಒಂದೆರಡು ದುಂಬು ಪಾತೆರ್ಲೆಕ್ಕನೆ ಕೊರಗತನಿ ಕಾಯ ಬುಡ್ದು ಮಾಯ ಈ ಬೊಕ್ಕ ಕುತ್ತಾರ್ ಪದವಡು ಕೊರಗ ಸಮುದಾಯದ ಪಂಡ ಎಂಕಲ್ನ ಏಳು ಕೊಪ್ಪ ಇತ್ತದು, ಏಳು ಕಡೆಟಿ ಏಳು ಕೊಪ್ಪ ಇತ್ತಂದು ಕೊರಗ ಸಮುದಾಯದ. ಆ ಏಳು ಕೊಪ್ಪದಕ್ಲು ಕೊಪ್ಪ ಪಂಡ ಒಂಜಿ ಜಾಗೆಡ್ ಒಂಜಾತ್ ಇಲ್ಲು ಉಪ್ಪುನ ಜಾಗೆ ಒಂಜಿ ಒಂಜಿ ಸಿಂಗಲ್ ಸಿಂಗಲ್ ಅವಳು ಇತ್ತೀನಿ. ಏಳು ಕಡೆಟ ಒಂಜಿ ಗುಂಪು ಇತ್ತಂಡು, ಏಳು ಗುಂಪು ಇತ್ತಂಡು. ಅವನ ಏಳು ಗುಂಪು ಅಥವಾ ಏಳು ಬಳೆಪ್ಪು ಏಳು ಕೊಪ್ಪ ಅಂತ ಪನ್ಪಿನಿ. ಸರಿ ಆಯ್ತು, ಒಂಜಿ ಲೊಪ್ಪು ರಡ್ಡ್ ಲೊಪ್ಪು ಅಂತ ಏಳು ಕಡೆಟ್ಲ ಎಂಕಲ್ನ ಸಮುದಾಯ ಇತ್ತಂಡು ಆ ಪೊರ್ತುಡು. ಆ ಏಳು ಸಮುದಾಯದಕ್ಕಿಲ್ಲ, ಏಳು ಇಲ್ಲ ಜಾಗದಕ್ಕಿಲ್ಲ ತನಿಯೇ ಕಾಯ ಬುಡ್ದು ಮಾಯಾತೆನ್ ಪನ್ಪಿನ ಸುದ್ದಿ ಕೇಳಲ ಕಣೆ ದಾಯಿಂದ ಕೇಂಡ ಅಕಳ ಒಡನಾಟಿತ್ತಿನ ಒಡನಾಡಿ ಆದೆತ್ತಿನ ಒಂಜಿ ತನಿಯೇ ಅಕಳಿಗೆ ಕಡೆಯತ ಪೊರ್ತುಡು ಒಂಜಿ ಕೊಪ್ಪಗ ಒಂಜಿ ಮುಡಿ ಬಾರದು ಕೊರ್ದು ಪೋತೆ, ಎನ್ನ ನೆನಪುಗು ಬಂದು ಕೊರ್ದು ಬೋದುತ್ತೆ ಆಯ್ನೆಡು ಪಡದು ಆ ಕಾಯ ಬುಡ್ದು ಮಾಯಾತೆನ್ ಪಣ್ಣಾಗ ಒಂಜಿ ಸರ್ತಿ ಅಕಳಿಗೆ ಎಂಚಿ ಪಣೆರೆ ಆ ಒಂದಿನ ರೀತಿದ ಅಕ್ಲೆಗ್ ಒಂಥರ ಅಘಾತ ಆಪೇರು ಅಕ್ಲಿ. ಕಡೆಕಾದು ಅಕ್ಲೆ ಸುರು ಏಮೇದ ಅಗೇಲಿ ಪಾಡ್ದಿನ ಜಾಗ ಇತ್ತು ಕುತ್ತಾರ್ ಪದವದ ಏಳು ಕಲ್ಲು, ಏಳು ಕಲ್ಲು, ಏಳು ಕೊಪ್ಪದ, ಏಳು ಕೊಪ್ಪದ ಅಕ್ಲು ಏಳು ಕಡೆಟ್ಟು ಏಮೇದ ಕಜಿಪು ಮಲ್ತದು ಅಗೇಲಿ ಪಾಡ್ದಿನ ಸ್ಥಳನೇ ಇನಿ ಕುತ್ತಾರ ಪದವು, ಕುತ್ತಾರ ಪದವು ತಡ್ಪೇದಾಗಿಲ್ ಕೊಡ್ತಾರೆ, ತಡ್ಪೇದಾಗಿಲ್, ತಡ್ಪೇದಾಗಿಲ್, ತಡ್ಪೇಡ ಅಗಲ್ ಬೆಳೆಸಿ, ತಡ್ಪೇಡ ಅಗೇಲ್ ಬೆಳೆಸಿ ತನಿಯಾಗ ತನಿಯಾಗ ಅಂಚ ಐದು ಬೊಕ್ಕ ಇಡೀ ಸಮುದಾಯದ ಅಕ್ಲೆಗ್ ತನಿಯೇ ಕಾಯ ಬುಡ್ದು ಮಾಯಾತೆನ್ ಪನ್ಪಿನ ಗೊತ್ತಾಪುಂಡು, ಇಡೀ ಸಮುದಾಯ ಗೊತ್ತಾಪುಂಡು. ಇಡೀ ಸಮುದಾಯದ ಅಕ್ಲು ಬೇತೆ ಬೇತೆ ಓಲೋಲ್ ಮಾತ ಸಮುದಾಯದ ಕೊಪ್ಪ ಉಂಡ, ಓಲೋಲಕ್ಕಲ್ನ ಮೂಲ ಜಾಗಲುಂಡ ಅವಳು ಮಾತ ಕಡೆಟ್ಲ ಆಗ ಅಗೇಲಿ ಪಾಡ್ನಂಚಿನ ಪ್ರಕ್ರಿಯೆಯನ್ನು ಆರಂಭ ಮಲ್ಪೇರು, ಆರಂಭ ಮಲ್ಪೇರು. ಆಯ್ತಾ ಒಟ್ಟಿಗೆ ತನಿಯೇ ಭಗವಾನ್ ಬಬ್ಬುಸ್ವಾಮಿನ ಜೊತೆ ಸೇರೋಣ್ವೆ. ಆಯ್ ಬಡಕಾಯಿ ರಾಜ್ಯದ ಬಣ್ಣಗ ತೆನ್ಕಾಯಿ ರಾಜ್ಯ ಬಣ್ಣಗ ಯಾನು ಒಂದು ತೆನ್ಕಾಯಿ ರಾಜ್ಯದ ಭೇಟಿ ಆಪೇನ್ ಬಂತೆ ಒಂಜಿ ಆಕ್ಲೆ ಗೊತ್ತುಪ್ಪೊಡು ಯಾನ್ಲ ಮಾಯಾಪೆ ಈಲ ಮಾಯಾಪ ಮನ ನನ್ನ ಮಾಯ ನಮ್ಮ ಭೇಟಿ ಹಾಕ ಪನ್ಪಿನ ದಾದನ ಅಣ್ಣ ಉದ್ಯಾವರ ಡಾಕ್ಲಿ ದುಂಬು ಪೀರ ಆಪಿನ ಪೊರ್ತುಡು ಆ ಪಾತೆರ ಬಂತೇರಾಕ್ಲಿ ಸಂದರ್ಭ ಪಂತೇರು ಮೂಳು ಬತ್ತದಾಕ್ಲು ಮಾಯಾ ಮಾಯಾಡಕ್ಲು ಭೇಟಿ ಆತೇರು ಪನ್ಪಿನ ಒಂಜಿ ಎಂಗ್ನ ಹಿರಿಯಾಕ್ಲನ ಪೂರ ನಂಬಿಕೆ. ಒಲ್ಪ ಭೇಟಿ ಆತಿರಂದು ಒಲ್ಪ ಅಂದ್ ಪನ್ಪಿನ ಪಂತಿಜೇರು ಒಟ್ಟುಗು ತೆನ್ಕಾಯಿ ರಾಜಾಣಿಗಳು ಭೇಟಿ ಆಪ ಅಂತ, ತೆನ್ಕಾಯಿ ರಾಜಾಣಿಗಳು ಭೇಟಿ ಆಪ, ಭೇಟಿ ಆಪ ಅಂತ ಬಂತೇನೆ. ಆ ರೀತಿ ಇನಿ ಓಳು ತುಂಡೆಲ ಬಬ್ಬು ಸ್ವಾಮಿನಲ್ಪ ಕೊರಗ ತನಿಯುಳ್ಳೆ ಪ್ರತಿ ಒಂಜಿ ಕಡೆಟ್ಲ ಕೊರಗ ತನಿಯುಳ್ಳೆ ಓಲು ಮಾತ ಬಬ್ಬು ಸ್ವಾಮಿನ ಆರಾಧನೆ ಆರಾಧನೆ ಉಂಡ ಅವಳು ಕೊರಗ ತನಿಯುಳ್ಳೆ ಕೊರಗ ತನಿಯುಳ್ಳೆ. ಇದು ಉಡುಪಿದ ಭಾಗಡು ಮಾತ ಆ ಕೊರಗತನೇನು ನೀಚದ ನೀಚ ಅಂದ್ ಪನ್ಪೇರು, ನೀಚ ಅಂದ್ ಪನ್ಪಿನ ಕುಡೊಂಜಾಯಿನ ಪುರಪ್ಪು ಆಯ್ತ ಬಗ್ಗೆ ಬಲರಾಜರ್ ಪನ್ಪೇರು. ಈ ಬಬ್ಬು ಸ್ವಾಮಿ ಓಳುಳ್ಳೆರ ಅಲ್ಪ ಕೊರಗತನಿಯುಳ್ಳೆ. ಇನಿ ಬಬ್ಬು ಸ್ವಾಮಿನ ಗಂಧದ ಬಗ್ಗೆ ಒಂಜಿ ಒಂಚೂರು ಚರ್ಚೆ ಉಳ್ಳೇರು. ಅವು ಕರಿಗಂಧ, ಕರಿಗಂಧ ಅವು ಬಬ್ಬು ಸ್ವಾಮಿನ, ಅವು ಕೊರಗತನಿಗೆ ಎಂಚ ಕೊರಗತನಿಯನ ಗಂಧ ಅಜ್ಜನ ಗಂಧ ಅಂದ್ ಕೊರ್ಪೇರು ಅವು ಎಂಚ ಅನ್ವಂತಿನ ಸತ್ಯ ಆಗ್ಲಿ ಕೇಳೋ ಸತ್ಯ ಎಂಕ್ಲೆ ಗೊತ್ತಿತ್ತಿನ ಲೆಕ್ಕ ಕರಿಗಂಧ ಬಬ್ಬು ಸ್ವಾಮಿನ, ಕರಿಗಂಧ ಬಬ್ಬು ಸ್ವಾಮಿನ ಅಜ್ಜನ ಗಂಧ ಅತ್ತು ಅಜ್ಜನ ಗಂಧ ಅತ್ತು ಆಂಡ ಕೊರಗಜ್ಜಲ ಬಬ್ಬು ಸ್ವಾಮಿಲ ಅಕಲು ಒಂಜಪ್ಪೆ ಜೋಕುಳ್ಳ ಕೊಳ್ಳೇರು ಸರಿ ಅಪ್ಪೆ ರಡ್ಡು ಸಮುದಾಯ ರಡ್ಡು ಆಂಡೆಲ ಸಮಾನ ಸಮಕಾಲೀನ ವ್ಯಕ್ತಿನಾಗ್ಲು ಸಮಾನ ಅರ್ಹತೆ ಇತ್ತಿನ ವ್ಯಕ್ತಿನಾಗ್ಲು ರಡ್ಡು ಜನಲ ಈಶ್ವರನ ಅಂಶದ ಬತ್ತಿನಕ್ಲಿ ಎಂಕ್ಲೆಗೆ ತೆರಿಯಲಕ್ಕ ರಡ್ಡು ಜನಲ ಈಶ್ವರನ ಅಂಶನ ದೆತ್ತೊಂದು ಬತ್ತಿನಕ್ಲಿ ಆಯ್ನೆಡು ಬಾಡದು ಅಕ್ಲ ಗಂಧ ಕೊರ್ಪಿನ ಹಿಡ್ದು ಅಕ್ಲೆಗೆ ಆಕ್ಷೇಪ ಇಜ್ಜಿ ಐಕು ಬಾಡದು ಆನೆ ಕೊರ್ನಾಗ ತನಿಯ ಕೊರ್ನಾಗನೆ ಗಂಧನ ಕೊರ್ನಾಗನೆ ಒಂದು ಬಬ್ಬುಣ ಕರಿಗಂಧ ಎನ್ನ ಪನ್ಪೆ ಎನ್ನ ಸಾಯ ಬಬ್ಬುಣ ಗಂಧ ಅಂತ ಪನ್ಪೆ ಅವು ಹೆಚ್ಚಿನ ಜನಕ್ಕೆ ಗೊತ್ತು ಕೇಂದ್ರ ಇನಿತ ಆಡಂಬರ ಗೌಜಿ ಮೈಕ ಅಂದಿತ ಪೊರ್ತುರ ಏನು ಮತ್ತೆ ಕೆಬಿಕ್ ಕೆಬಿಕ್ ಪಾಡ್ದುಪ್ಪಾಯರು ಸರಿ ಇತ್ತೆ ಅಪಗ ಈ ಕೊರಗ ತನಿಯನ್ ಆರಾಧನೆ ಮನ್ಪುನ ಕ್ರಮ ಉಂಡತ್ತ ಅವು ಇಂಚ ಇತ್ತೆ ಕೊರಗಜ್ಜಾಗ ಬಸಲೆತ ಕಜಿಪು ಕುಡುತ ಕಜಿಪು ಕುಡು ಕುಡುಲ ಬಸಲೆ ಒಟ್ಟು ಕಜಿಪು ಮಲ್ಪುನು ಕೋರಿನ ಪಿಜೆಂಕದು ಕೋರಿ ಅಡ್ದು ಬಲಸುನು ಬೊಕ್ಕ ಕಳಿ ಈ ಕಳಿಯತ್ತು ಇತ್ತದ ಕಳಿಯತ್ತು ಇನಿಲ್ ಇನಿಲ ಕಳಿ ದಪ್ಪುನಕಲ್ಲ ಅಜ್ಜಗ ದಿವರ ಕಳಿ ಅಥವಾ ತನಿಯಾಗ ದಿವರ ಕಳಿಯನ್ನು ಪಂಡ ಇನಿಲ ನೀರು ಪಾಡದ ಕೊರ್ಪೇರು ಗೊತ್ತಿತ್ತಿನ ನೀರು ಪಾಡಂದೆ ಕೊರ್ಪುನ ಜೊತೆ ಕಳಿ ಈತೇನ ದೀದು ಬೊಕ್ಕ ಕೇಪುಲ್ ದಪ್ಪು ಕೇಪುಲ್ ದಪ್ಪು ಅವೆಡ್ದು ಬೊಕ್ಕ ಎಂಚಿನಲ ಮಲ್ಪೊಲಿ ಆನೆ ಮೂಲ ಎಂಚಿನ ಅಂದ್ಕಂಡೆ ಈತೆ ಮೀನು ತೇಡೆ ಉಂಡು ತೇಡೆ ಮೀನು ತೇಡೆ ಬಂದಿಜ್ಜಿ ತೇಡೆ ಬಂದಿಜ್ಜಿ ಊರ್ದ ತುದೆತ್ತ ಮೀನ್ ಕಜಿಪು ಬಳಸೊಲಿ ದಾಯಿಗಂಡ ತಿನ್ಪಿನ ಆಹಾರ ಬಳಸೊಲಿ ಆರಂಭಡು ಕುಡುತ್ತ ಕುಡು ಬಸಲೆಲ ತೋಟದ ಮೀನ್ದ ಕಜಿಪುಲನೆ ಕೋರಿ ಇಜ್ಜಿ ಕೋರಿ ಐದು ಬೊಕ್ಕ ಬತ್ತಿನ ಕೋರಿ ಅಡ್ದು ಬೊಕ್ಕ ಬತ್ತಿನ ಏಮೆದ ಸುರುತ ಏಮೆದ ಉತ್ತರ ಬದೋಡು ಆರಂಭ ಮಲ್ತೈತೆ ಅವು ಅವು ಸುರುತ ಏಮೆದಾಗಲಿ ಬಂದಾಗ ಭಾರಿ ಇಷ್ಟ ಅದ ಅತ್ತೆ ಒಂಜಿ ಪೂರಕವಾದ ಪಲ್ಲೆ ಪಲ್ಲೆ ಬಲ್ಲಜಣ್ಣ ಎಂಕ್ಲ ದೈವದ ಕಲಟ್ ಕಲಟ್ ಬೇತ ಮಾತ ದೈವಲ್ಲ ಉಂಡು ಅಜ್ಜೇರ್ನ ತನಿಯನ ದರ್ಶನ ಅನಗ ಒಂಜಿ ಪೊರ್ತುಡು ಆ ಬೆತ್ತೆ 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 ರೂಪದ ನುಡಿಗೋರು ಒಂದು ಬೋಪೇರು ಒಂಜಿ ಪೊರ್ತುಡು ಆ ದಂಟೆನು ನೆಲಕ್ಕೆ ಊರೊಂದು ಬೋಪೇರು ಇಂಚ ಇಂಚ ಅಂಚ ಅವು ಐತ ಅರ್ಥ ಏಮೆದಾಗೆಲ್ಲ ಬಲಸೋಡು ಅವೆರಡು ದುಂಬು ಆನಿದೇನೈತೆ ತಂಬಿಲ ಮಲ್ಪನಗ ಆಮೇಲೆ ತೊಜಿಪಾದ ಕೊರ್ಪನಿ ಅವು ತೊಜಿಪಾದ ಕೊರ್ಪಿನಿ ನೆನಪು ಮಂತ ಕೊರ್ಪನಿ ಅವು ಆಯ್ಲಕ್ಕನೆ ಏತ್ ಕಾಲ ಅಂಡು ಎಂಕ ತೊಡು ಆಪುಂಡು ತೊಡು ಆಪುಂಡು ಎಂಕ ಆಸೆ ಆತಂಡು ಅವು ಮತ್ತೆ ಇತ್ತೆ ಗುಡ್ಡೆ ಬಿತ್ತಾರ್ದನು ಇತ್ತ ಮತ್ತೆ ತಿಕ್ಕುಜಿ ನಿಗಿಲ್ ಕನಪಾರು ನಿಗಿಲು ತಿನ್ಪಾರು ಹೆಂಗ್ ಕೊರ್ಪುಜಾರು ಐಕ್ ಒಳದ ಕಲಟ್ ಅವ್ಲು ಬಲಸುದು ಎಂಗ್ಲು ಬೊಕ್ಕ ಆರೆ ನೆನತದು ಪಣ್ಣ ಕಲಟ್ ಪೂರ ಕೋರಿ ಉಪ್ಪನಾಗ ಕೋರಿ ಉಪ್ಪನಾಗ ಕೂಡ ಅಜ್ಜಾಗ ಬೇತೇನೆ ಬಲಸಾರ ಆಪುಜಿ ಅವಳು ಮಾತ್ರ ಕೋರಿ ಗುತ್ತದು ತಂಬಿಲದ ಅಪ್ಪಗ ಕೋರಿ ಗುತ್ತದು ಅಡು ಬಲಸುವ ಮಾತ್ರ ಮಾತ್ರ ಕೋರಿ ಬಲಸುವ ಆನಿ ಅಜ್ಜೇರು ಕೋರಿನೇ ಸ್ವೀಕಾರ పేరు ಐಕ್ ದಂಡೆ ಕೊಟ್ಟು ಎಲ್ಲ ಅವು ಎಂಕ್ ಬೋಡೆ ಅಂದು ಐದು ಪಕ್ಕ ಒಂಜಿ ದಿನದ ಇದು ಐನು ಬಲಸೋಡೆ ಬಲಸೋಡೆ ಅಗೆಲದ ರೂಪಾಡು ಬಲಸುವ ಅಗೆಲದ ರೂಪಾಡು ಬಲಸುವ ತಡುಪೆಡು ಇದು ಒಂಜಿ ಒಂಜಿ ಕೊಡಿ ಇರೋದು ಇದು ಕೊಡಿ ಇರೋದು ಇದು ಐನು ಓಲ್ ದೀಪರು ಜಾಲ್ಡ್ ದೀಪರ ಓಲ್ ದೀಪರು ಇತ್ತೆ ಅಕಲು ನಂಬುದಿನ ಜಾಗ ನಾಂಡ ಕಲ್ಲು ಪಾಡ್ದ ಎರಡು ಕಲ್ಲಿಡೆ ಇಜ್ಜಿಂದಾಂಡ ಮಣ್ಣೆದೀದು ಮಣ್ಣೆದಿ ಜಾಲ್ಡ್ ಒಂಜಿ ಒಂಜಿ ಆತು ಜಾಗ ಅಂಬಿ ಆಡ್ತದೆ ನಮ್ಮ ಸ್ವಲ್ಪ ವಿಜುವಲ್ ತೊಜಿಪ ಒಂದು ಇತ್ತವು ಸರಿ ಪಲ್ಲೆ ಪಲ್ಲೆ ಒಂಜಿ ಒಂಜಿ ಈತ ಜಾಗ ಅಂಬಿ ಆಡ್ತದೆ ಒಂದು ಒಂದು ಕಟ್ಟೆ ಹಿಡ್ದಿತ್ತು ನಾನು ಒಂದು ಕಟ್ಟೆ ಕಟ್ಟೆ ಹಿಡ್ದಿ ಒಂದು ವರ್ಷದ ಆಗೇಳ ಅಕಲ ವರ್ಷದ ಆಗೇಳಿ ಒಂದು ಕಟ್ಟೆ ಆತೆ ಅಂದು ಒಂದು ಕಟ್ಟೆ ಒಂದೇ ಕಟ್ಟೆ ಒಂದು ವರ್ಷದ ಆಗೇಳಿ ಈ ಕಟ್ಟೆಡು ದಿನ ಪಿರಾವಡ್ ತೋಜನ ದಂಟೆ ನಾವು ಪೂತ ಪೂತ ಸಿಂಗಾರವಂತನ ಅಂದ ಅವು ಸಿಂಗಾರ ಮಲ್ತಿನ ದಂಟೆ ಅವೇ ದಂಟೆಗೆ ಅಕಲ ಪೂ ಪಾಡ್ದ ಸಿಂಗಾರ ಮಲ್ತಿನ ಇದು ಮೂಲತವಾದ ಕೊರಗ ಸಮುದಾಯದ ಒಳಗಡೆ ಈ ರೀತಿಯ ಒಂದು ಆರಾಧನೆ ಕುಟುಂಬದ ಇಲ್ಲದ ಇತ್ತಿನ ಕುಟುಂಬದ ಇಲ್ಲದ ಈ ರೀತಿಯ ಒಂಜಿ ಕೊರಗ ತನಿಯನ ಆರಾಧನೆ ನಡತೊಂದುಂಟು ಅವನುಂಡು ಗಂಗಸರ ದೀಪನ ಪದ್ಧತಿ ಇಚ್ಚಿ ಇಚ್ಚಿ ಗಂಗಸರ ದೀಪನ ಪದ್ಧತಿ ಕಳಿ ಮಾತ್ರ ಶುದ್ಧ ಕಳಿ ಅವಲ ಓಹೋ ಶುದ್ಧ ಕಳಿಯದಿಯೋಡು ಶುದ್ಧ ಕಳಿಯದಿಯೋಡು ಬೊಕ್ಕ ಬಚ್ಚಿರೆ ಬಜ್ಜೆದಿಯೋಡು ಬಚ್ಚಿರೆ ಬಜ್ಜೆ ಬೀಡ ದೀಪನ ಪದ್ಧತಿ ಇಚ್ಚಿ ಬಚ್ಚಿರೆಲ್ಲ ಬಜ್ಜೆ ಬಜ್ಜೆ ಇಲ್ಲ ಬೀಡ ದಿವರೆಜ್ಜಿ ಬೀಡ ದಾಯಿ ದಿವರೆಜ್ಜಿ ಅಂದ್ಕಂಡ ಬಚ್ಚಿರೇನು ಹೊಟ್ಟೆ ಮಲ್ಪುವೇರು ಒಂಜಿ ರಡ್ನೇ ಐಟ್ ಸುಣ್ಣ ಉಂಡು ಮೂಜಿನೇ ಅದು ಪುಗ್ಗಿಯರ ಉಂಡು ಪುಗಾರೆ ಉಂಟು ಅಂದು ಆ ಪುಗ್ಗಿಯರ ಸುಣ್ಣ ಅವು ಕೊರಗಜ್ಜಾಗ ಬೊಕ್ಕೊಂಜಿ ಬೀಡಡ್ ರಡ್ಡು ಬಚ್ಚಿರ ದೀನಗಂಚ ಒಂಜಿ ಬಚ್ಚಿರದ ಕೊಡಿಲ್ಲ ಕಡೆಲ್ಲ ತುಣ್ಣು ಮಲ್ಪೇರು ಕಟ್ಟು ಮಲ್ಪೇರು ಅಂದ್ರೆ ಕಾಳಿ ಬಚ್ಚಿರೆಲ್ಲ ಬಜ್ಜೆಲ್ಲ ಮಾತ್ರ ಬಚ್ಚಿರೆಲ್ಲ ಬಜ್ಜೆಲ್ಲ ಮಾತ್ರ ಚಕ್ಕುಲಿ ಚಕ್ಕುಲಿ ದಿವಳಿ ಚಕ್ಕುಲಿ ದಾಯಿಗಂಡ ಈ ಕಳಿಕ್ ಬೋಡಾದ ಚಕ್ಕುಲಿ ದಿವಳಿ ಕಲಿಕ್ ಬೋಡಾದ ಚಕ್ಕುಲಿ ಆಂಡ ಚಕ್ಕುಲಿ ಏಪಡ್ದು ಬತ್ತನಂದು ಬಂದಿನ ಪ್ರಶ್ನೆ ಉಂಡು ಏಪಡ್ದು ಬತ್ತನ ಅಂತ ಪ್ರಶ್ನೆ ಉಂಡು ಅಂತ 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 ಚಕ್ಕುಲಿ ನಮ್ಮ ಯಾಪ ಮನ್ಪೆರೆ ಸುರು ಮಲ್ತ ಯಾಪ ಮನ್ಪೆರೆ ಸುರು ಮಲ್ತ ಚಕ್ಕುಲಿ ದೀಪಿನೆಗೆ ಇನ್ನಿತ್ತಮ ದೀಪಿನೆಗೆ ಅಟ್ಟಿಜ್ಜಿ ಆಂಡ ಮೂಲಾಡು ಚಕ್ಕುಲಿಜಿ ಕಲಿ ಈ ಸರಿ ಈ ಕೋಲ ನೇಮ ಒಂದು ಅವು ಮಾತ ಇತ್ತನ ದುಂಬು ಇಚ್ಚಿ ಕೊರಗಜ್ಜಗ ಕೊರಗಜ್ಜಗ ಕೊರಗತನಿಯಾಗ ಕೋಲ ನೇಮ ಇಚ್ಚಿ ಇಜ್ಜಾಂಡ್ ಕೊರಗಜ್ಜಗ ಅಗೇಲಿ ಮಾತ್ರ ಅಗೇಲಿ ಮಾತ್ರ ತತ್ತುಂಡ ಇತ್ತ ಎಂಕಲ್ನ ಸಮುದಾಯ ಎಂಕಲ್ನ ಜಾಗಲೆಡು ನಿರ್ದಿಷ್ಟ ಒಂಜಿ ವ್ಯಕ್ತಿಗ್ ಕೊರಗಜ್ಜನಿ ಮೇ ಮೇಲೆ ಬರ್ಪವಣಂಚಿನ ಪಂಡ ನಿರ್ದಿಷ್ಟವಾದ ಒಂಜಿ ಪಾತ್ರಿ ಉಪ್ಪೆ ದರ್ಶನ ಕುಟುಂಬ ಕುಟುಂಬದ ಕುಟುಂಬದ ಇದೇ ಇರ್ದಿ ಕನೇನಜ್ಜಿ ಸರಿ ಅಕಸ್ಮಾತ್ ಒಂಜಿ ಕುಟುಂಬಡು ದೈವದ ಅಜ್ಜನ ಪಾತ್ರಿ ಇಜ್ಜಿರ್ನಾನೆ ಪೊದ್ದೇರ್ನಲ್ತು ಕುಳಂಜಿ ಮನೆತನದ ಕಾನೂನಿ ಆಂಡ ಎಂಕಲ್ನ ಸಮುದಾಯ ಬಿಡುದು ಬೇತೆ ಅನ್ಯ ಅನ್ಯ ಸಮುದಾಯದಕ್ಲೇನು ದರ್ಶನಗಂತ ಉಂತವನ ಪದ್ಧತಿ ಇಜ್ಜಿ ಕೋಲ ಅರೆಗೆ ಅಪಗಂಡ ಆ ಪಾತ್ರೆಗೆ ಅಥವಾ ಅರೆಗೆ ಮೈಟ್ ಕೊರಗಜ್ಜೆ ಅಥವಾ ಕೊರಗತನೆ ಬರ್ಪೇರು ಐಕೊಂಜಿ ಅವು ಯಾಪ ವಾಪರ್ತು ಈ ಅಗೆಲದ ದಿನನ ವರ್ಷದ ಅಗೆಲದ ಕುಟುಂಬದ ವರ್ಷದ ಅಗೆಲದ ದಿನ ವರ್ಷದ ಅಗೆಲ್ ಬಂಡ ತಂಬಿಲ ಮಲ್ಪ ಎಂಕ್ಲು ತಂಬಿಲ ಮಲ್ಪನಾಗ ಅಗೆಲ್ ಪೂರ ಬಲಸುವ ಎಂಕ್ಲು ಆ ಪೊರ್ತುಡು ನೆನೆತಿನ ಅಲ್ಪ ನಿಜ ಅಲ್ಪ ಬರ್ಪೇರು ಬಕ್ಕೊಂಜಿ ಈ ಏಮೆದಾಗೆ ಅಗೆಲ್ ಬಲಸುನ ಪೊರ್ತುಡು ಖಾಲಿ ಬಲಸು ನಾವು ಬಲಸೊಂದು ತಯಾರು ಮಲ್ಪ ಎಂಗ್ಲು ಬಲಸನ ಕೈತ ಪರಿಮಳಕ್ಕೆ ಎಂದೇ ಬತ್ತದ ಆಪುಂಡು ಮದಿಪೆರೆ ನಿಜ್ಜಿ ಅಪ್ಪಗ ಅಂದೆ ವಾರಿ ಫಾಸ್ಟ್ ಬತ್ತದ ಆಂಡು ಬತ್ತ ಬಕ್ಕ ಮತ್ತ ಸ್ವೀಕಾರ ಮಲ್ತದು ಬಕ್ಕ ಈ ಮೂಜಿ ತರತ ನೋಡಿ ದಾದ ಬೋಡು ನಿಕ್ಲೆ ಕೆಲ್ಲೆ ಆನಿ ಆ ಪೊರ್ತುಡು ಮತ್ತ ಕೆನ್ನವು 100% ಖುಷಿಟ್ಟು ಎಂಚಿನ ಬೋಡು ಯಾನ್ ದಾಯಿ ಏನ್ ದಾಯಿ ಲೆತ್ತರ ದಾಯಿ ಕೊರಿಯರ್ ಆಗಿಲ್ ಕೇಂದಿನಾರೆ ನೆನಪಲ್ ತಿನ್ನಾರೆ ದಾನೆ ದಾಯಿ ಕೊರಿಯರ್ ದಾಯಿ ಎಂಚಿನ ಮತ್ತೆ ಬಾರಿ ಅವು ಮಾತ್ರ ಬಾಕಿದಕ್ಲೆಗ್ ತೂಪಿನ ಅವಕಾಶ ಬಾರಿ ಕಡಿಮೆ ಉಂಡು ಅವು ಎಕ್ಲೇ ಒಂಜಿ ಕುಟುಂಬದಕ್ಲೆ ಸೇರ್ದ ಒಂಜಿ ದಿನ ಮಲ್ತದು ಮಲ್ಪುನ ಐಕೊಂಜಿ ಒಂಜಿ ನಿಜವಾಯಿನ ಕಾರಣಕ್ಕೆ ಆಪುರ್ತುಡು ತಯಾರು ಆಪುಂಡು ಆಪುಂಡು ಒಂಜಿ ಸರಿ ಎಂಕ್ಲೆನ ಎಂಕ್ಲೆನ ಕುಟುಂಬದವಲ ಅಂಚಿನ ತೋಜಿದ ಬತ್ತಲು ಬೋಡೆ ಹಠ ಬಂಡೆ ಹಠನೆ ಬೋರ್ಡ್ ಎಂಕ್ ಐಕ್ ಎಂಕ್ಲು ಆವು ಎಂಕ್ಲು ಎಲ್ಲೆನೆ ಇನ್ನಿತ ಪೂರ ಕೆಲಸ ಎಲ್ಲ ಮುಗಿತದೆ ಎಲ್ಲದ ಪೊರ್ತುಡು ಎಂಕ್ಲು ಬಲಸುವ ಬೈಯಾಗಿ ಅಗೆಲ್ ಬಲಸುವ ಅಗೆಲ್ ಬಲಸುವ ಒಂದು ಪಂಡ ಮನದನಿ ಕಾಂಡೆ ಪೂರ ಜವನೇರು ಪೋಯರು ಕಾಣೋಡತ್ತೆ ಬೇತಾನೆ ಕಾಸು ಕೊಡೋದು ಕಾಣೋಲ್ಲ ಅಂಚ ಮಧ್ಯಾಹ್ನ 1 ಗಂಟೆ ಯಾನ ಅಲ್ಪದ ಕೆಲಸ ಪೂರ ಮುಗಿತದೆ ಅನ್ ಕೂಡಲಾ ಬೈದೆ ಬೈಯಾಗಿ ಆಂ ಬರ್ಪೇವಂತೆ ಮಾತ್ರಲ್ಲ ಬರೋಡೆ ಗುರಿಕಾರೆ ಅವನ್ನೇ ಪಂಡಿಬೇಕು ಬರೋಡೆ ಬಯ್ಯ ಬರ್ಪೆ ಮೂಡು ಕಂತು ದೀಲೆ ರಡ್ಡು ಟೀಮ್ ಆದ ಜವನೇರು ಪೋತೇರು ಮಧ್ಯಾಹ್ನ 1 ಗಂಟೆ ಆನ ಹಿಂಗೆ ಫೋನ್ ಬರ್ತಾನೆ ಒಂಜಿಲ ಜಿಂದು ಒಂಜಿಲ ದೆಕ್ಕಿಜ್ಜಿಂದು ಅಂಚ ಎನ್ನ ಮಲ್ಲ ಮಿಗ್ಗೆವರಿ ಫೋನ್ ಮಲ್ತೆ ಅನ್ನ ದಾದ ಅನ್ಪನು ಏಮಂಟ ನೀರಿಡ್ದು ಮಿತ್ತು ಬಲ್ಲೆ ನೀರು ನೀರಿಡ್ದು ಮಿತ್ತು ಬತ್ತು ನಮ್ಮ ದೈವದ ಕಲ ತಂಚಿ ಉಂಟು ಒಂಜಿ ಕೈ ಮುಗಿಲೆ ಇತ್ತಿನ ಟೀಮ್ ಅಲ್ಲ ಆಯ್ತಾ ಒಂಜಿ ಕೈ ಮುಗಿಯು ಬಯ್ಯಾಡು ಅಗೆಲು ಬಲಸುಡು ನಾನು ಎಂಗ್ಲೆ ಕೂಡಲ ತಿಕ್ಕೋಡು ಎಂಗ್ಲೆಲ್ಲ ಬಡವ ಒಂದುಂಡು ನನ್ನ ಇಚ್ಛೆ ನಾಟ್ರೆ ಆಪುಜಿ ಕಾಂಡೆ ಪೋತೇರು ಪುಳ್ಳಿ ಕಾಂಡೆ ಅಂಚಿನ ಪೋಯಿ ಯಾನ್ ಪನ್ಲಕ್ಕನೆ ಅಲ್ಪ ಮಿತ್ತು ಕೈ ಮುಗ್ಗಿ ಐದು ಬಕ್ಕ ಫೋನಾಗ 28 ಏಮೆ ಅಲ್ಪನೆ ಅಂದೆ 19 4 ಗಂಟೆ ಅನ್ನಕ್ಕೆ ಬರ್ತದೆ ಇಲ್ಲ ಯಾನ್ ಫೋನಾಗ ಪೂರ ತಯಾರ ಒಂದುಂಡು ಬಲಸನ ಬರ್ತುಡು ಪರಿಮಳ ಕೇಂದೆ ಬಾತಿನ ಅಜ್ಜೇರು ಮಾನಿನ ಎಂಕ್ಲ ಪಾತ್ರಿ ಮಿತ್ತಿರ್ದು ಇಲ್ಲು ಅಡೆ ಪರಿಮಳ ಅಡೆ ಮುಟ್ಟ ಪೋಣದನ್ನ ಬತ್ತಿನಿ ದರ್ಶನನೇ ದೋಲ ಬರ ದೋಲ್ ಪುರ ಬೋಡೆ ಎಂಗ್ಲಿ ಆ ದರ್ಶನ ಮತ್ತ ದೋಳು ದೋಲ್ದೆ ಹಾಂ ದೋಲ್ ಆಯ್ತಾ ಟಕ್ಕಲೆ ಬೇತನು ದರ್ಶನದ ಟಕ್ಕಲೆ ಬೇತೆ ಒಂಥರ ರೋಮಾಂಚನ ಆಪುಂಡು ಆ ಪೊರ್ತುಡು ಆ ದೋಳುಡು ಬರ್ಪನ ಸ್ವರನೇ ಬೇತೆ ಅವು ಸ್ವರನೇ ಬೇತೆ ಅಗೆಲಗಂದೇ ಕೊರ್ಪಣ ಸ್ವರ ಹಾಂ ಅಗೆಲ್ ದರ್ಶನ ಅಗೆಲ್ ಅವು ಗೊತ್ತಾಪುಂಡು ದೂರ ಓ ಅಜ್ಜನ ದರ್ಶನ ಒಂದು ಕೊರಗ ತನಿಯನ ಕೊರಗ ಅಜ್ಜೆ ಎಂದು ಬರ್ಪುನ ದಾಯಿಗೆ ಬತ್ತದುಪ್ಪು ಇಂಚ ದಾನೆ ಅಂಡ್ ಸುಂದರಣ್ಣ ಅಜ್ಜಿಯನ್ನು ಬಂದು ಹೇಳಿದ ತಪ್ಪಿಜ್ಜಿ ದಾಯಿಂದ ಕೇಂಡ ಸುಮಾರು ತಲೆಮಾರದ ಪಿರೋದ ಒಂದು ವ್ಯಕ್ತಿ ಇನಿ ಕಾಯ ಬುಡ್ದು ಮಾಯಾಪಿನ ಪೊರ್ತುಡ ಎಲ್ಲೇ ಪ್ರಯಾಣಲ್ಲ 14 ವರ್ಷದ ಆಸುಪಾಸು 14 21 ವರ್ಷದ ಒಳಗಡೆ ಮಾಯಾತಿ ಆಂಡಲ I ಇಂಚ ತುಂಡ ಕೆಲವು ತಲೆಮಾರದ ಪಿರೋದ ಒಂದು ವ್ಯಕ್ತಿ ಹತ್ರ ಒಂಜಿ ಗೌರವ ಸೂಚಕವಾದ ಕೊರಗಜ್ಜೆ ಎಂದು ಪನ್ಪೇರು ಯಾನು ತನಿಯಂದೇ ಪನ್ಪಿನ ಮಾತ್ರ ಅತ್ತೆ ಯಾನು ಇಂತೆಲ್ಲ ತನಿಯಂದೇ ಇನಿಕಲ್ಲ ನಮ್ಮ ಊರು ಹಿರಿಯಕ್ಲ ಮಾತ ತನಿಯಂದೇ ಪನ್ಪೇರು ಬಕ್ಕೊಂಜಿ ಯಾನು ಏಕವಚನಡೆ ಪಾತ್ರ ತನಿಯಾಡ ಅತ್ತೆ ಯಾನು ಬಹುವಚನ ಪಾತ್ರ ಎನ್ನ ಏನಾದ್ರು ಇಲ್ಲದ ಇಲ್ಲದಾಗಲಿ ಏನಾದ್ರು ಒಕ್ಕದಾಗಲಿ ಪೂರ ಬಹುವಚನ ಪಾತ್ರ ಎಂಕೊಂಜಿ ಒಂಜಿ ಗುರುಕರ್ನ ಸ್ಥಾನಲ ಉಂಡು ಯಾನೇ ಆಯ್ತಾ ಒಂಜಿ ಮದಿಪುದಾಯಲ ಅದು ಉಪ್ಪೆ ಅಂತ ಅದು ಯಾನು ನಮ್ಮ ದೈವದೊಟ್ಟಿಗೆ ನಮ್ಮ ನೇರವಾದ ಪಾತ್ರರೊಂದಿಗೆ ಬಕ್ಕ ತನಿಯೆಲ್ಲ ಮೀತೆ ಹೆಚ್ಚಿನ ಬತ್ತಿ ದಾಯಿ ನಡ್ಬಕ್ಕ ಈತೆ ಯಾನೆ ಎಲ್ಲೇ ಪ್ರಾಯದ ಗುರಿಕಾರನಲ್ಲ ಅವು ಬಾರಿ ಗೌರವಡು ಕಾವಂದರೆ ಬಂದು ಎಲ್ಲ ಮಾಮ ಬಂದೇ ಪಾತೇನು ಅತ್ತೆ ಮಾಮ ಬಂದು ಪಾತೇನು ಅವು ಪಂಡ ತನಿಯಾಗ ಎಂಕ್ಲ ಮದಿಪುನಕ್ಲು ಹಿರಿಯಾಕ್ಲು ಆನೆಲೆಟ್ಟು ಏಕವಚನ ತನಿಯಂದು ಬುಧಾರ ಬಂದು ಅಂಚಂದು ಮಾತ ಜೋಕ್ಲ ಅಂಚ ಬಂದ ಫಸ್ಟ್ ಬತ್ತದು ಏಯ್ ಸುಖ ಕಷ್ಟಕ್ಕೆ ಏನಾರು ಮಾಮ ಮಾಮನಕ್ಲೆ ಎಂಚೋಳ್ಳಾರ ಅಂತ ಏನಾರು ಎಂಕ್ಲ ಭಾಷೆ ಅಪ್ಪೆನಕ್ಲು ಎಂಚೊಳ್ಳೇರಿ, ಎನ್ನ ತಂಗಣ್ಣಕ್ಲು ಎಂಚೊಳ್ಳೇರಿ, ಅರವದನಕ್ಲು ಎಂಚೊಳ್ಳೇರಿ, ಸೌಖ್ಯತ ಅಂತ ಬಂದು ಒಂಜಿ ಸಂಭಾಷಣೆ ಮಲ್ಪರೆ ಉಂಡು. ಎಂಕ್ಲ ಭಾಷೆಡೆ ಕೇಣ್ಣು, ಕೊರ್ರನ ಭಾಷೆಡೆ, ಕೊರ್ರೆ ಭಾಷೆಡೆ ಕೇಣ್ಣು. ಅಪ್ಪಗ ಎಂಕ್ಲು ಎಂಕ್ಲು ಬಂಡ ಎಂಕ್ಲ ಒರಿ ಒಂಜಿ ಸದಸ್ಯ ಇಲ್ಲಲ್ಲ ಸದಸ್ಯ ಒಂಜಿ ಕಾಲಡ್ ನಿಕ್ಲನೆ ಒಂಜಿ ಏನು ಕುಟುಂಬದ ಸದಸ್ಯ ಕೊರಗತನಿ ಆತ್ಮೀಯತೆ ಎಂಕ್ಲು ಏಕವಚನಡು ಯಾನ್ ಪಾತ್ರ ಅದಕ್ಕೆ ಮಾಮ ಎಂಚೊಲ್ಲೇರು, ಎನ್ನ ತಂಗಡಿ ನಕ್ಲು ಎಂಚೊಲ್ಲೇರು, ಪಲಿನಕ್ಲು ಎಂಚೊಲ್ಲೇರು. ಬೊಕ್ಕ ಒಂಜಿ ತಮ್ಮಲಡ ಒಂಜಿ ಕುಸಾಲ ಪಾತ್ರ ಅರ್ತಿ ಕುಸಾಲ ಬಂದು ಒಂಜಿ 2 ನಿಮಿಷದ ಅವು ಆ ಅರ್ತಿ ಕುಸಾಲ ಪಾತ್ರನ ಪೊರ್ತುಡು ಬಾರಿ ಮುಗ್ಧ ಅವು ತಗ್ಗದು ಬಗ್ಗದು ಮಾಮನಗಲ ಪಾತ್ರ. ಆ ಪೊರ್ತುಡು ಮಾಮ ಯಾನ್ ಕಾಂತರ ಬಕ್ಕೆ ಗಾಂತಿರ ಬೇಡ ಕಾಂತರ ಬಕ್ಕೆ ಕಾಂತರ ಬಕ್ಕೆ ಕಾಂತರ ಬಕ್ಕೆ ಅಂದು ಕಾಂತರ ಬಣ್ಣ ಎಲ್ಲೇ ಬಾಲೆ ಇಡ್ಲಿ ತೊಂದು ತಿನ್ನ ಪುದಾರೆ ಎಲ್ಲೇ ಬದಿ ಎಲ್ಲೇ ಐಕೆ ಮಾಮನಕಲ್ಲ ಪಾತ್ರನೆ ಬಾಲೆ ಅದು ಪಾತ್ರನು ಜವನೆ ಅದು ಪಾತ್ರನೆ ಮಾಮನಕಲ್ಲ ಅಂಚೆ ಪಾತ್ರ ಬಲ್ಲಿ ಐಕೆ ಎಲ್ಲೇ ಬಾಲೆ ಅದು ಪಾತ್ರನು. ಅವು ಆ ದರ್ಶನ ಬೆತೆ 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 ರೂಪ ಅವು ಎಂಗ್ಲಿಗೆ ಅಂದಾಜಾಪುಲು ಆ ಮದಿಪುಗು ತಕ್ಕ ಮಾಯ ಪನ್ಪೆರತೆ ಅಪ್ಪಗ ಅವು ಇಂಗ್ಲ ಭಾಷೆಡೆ ಬಕ್ಕೆ ಅಂದು ಒಂಜಿ 2 ನಿಮಿಷದ ಐದು ಬಕ್ಕ ದಂಟೆ ಪುಗ್ಗೇಳು ತಿಂಡೆ ಬಕ್ಕ ಊರ್ರೇಜಿ 2 ದಂಟೆ ಪತ್ತೊಂದು ಅವು ಬೆರಿ ಬಗ್ಗಾದು ಆ ಕ್ರಮ ಇಜ್ಜಿ ಎಂಗ್ಲಿಗೆ ದಂಟೆ ದಾಯಕವು ದಂಟೆ ದಾಯಕ ದಂಟೆ ಪಂಡೆ ಆದಿವಾಸಿ ಸಂಕೇತ ದಂಡ ದಂಟೆ ಅತ್ತವು ದಂಡ ಅವು ಏಮೆ ಕುಟ್ಟುನ ದಂಟೆ ಅತ್ತು ರಾಜ ರಾಜ ಮನೆತನದ ದಂಡದ ಸಂಕೇತವಾದ ದಂಡ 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 ಬೊಕ ಒಂಜಿ ರಡ್ಡತ್ತು ಇತ್ತೆ ರಡ್ಡತ್ತು ಒಂಜಿ ಒಂಜಿ ಇತ್ತೆ ಮಾತಗಡೆ ಇಟ್ಲ ರಡ್ಡು ದಂಟೆ ಬರ್ತದೆ ತನಿಯಾಗ ಸೊಂಟಜ್ಜ ನಿರ್ಬೆ ಮಲ್ಪುವೇರು ಒಂದು ತಪ್ಪು. ನಿರ್ಭಯ ಬಣ್ಣ ಎಂಗ್ಲ ಭಾಷೆದ ಅವು ಭಾರಿ ಬೇನೆ ಇನ್ನು ವಿಸ್ತಾರವಾದ ಎಂಕಲ್ನ ಅವಳು ತನಿಯನ ದರ್ಶನ ಮಲ್ಪನಾಗ ತನಿಯ ಎಂಕಲ್ನ ದೂರು ಕೊರ್ಪಿನ ದೂರು ಕೊರ್ಪೆ ಎಂಕ್ ನಿರ್ಭಯ ಮಲ್ಪುವೇರು ಏನ ಎನ್ನ ಪುದರ ನಿರ್ಭಯ ಮಲ್ಪುವೇರು ಬಂದು ನಿರ್ಭಯ ಪಂಡ ಕೋಂಗಿ ಮಲ್ಪೇರು ಕೋಂಗಿ ಕಟ್ಟು ಕೋಂಗಿ ಕಟ್ಟಾವೇರು ಎಂಕ್ ಸೊಂಟಜ್ಜ ಅನ್ಲಕ ಏನ ನಿರ್ಭಯ ಮಲ್ತ ತೋಜ್ಪವೇರು ಅಪ್ಪ ಎಂಕ್ಲು ಎಂಕ್ಲು ಪನ್ಪಿನಿ ಐಕ್ ಎಂಕ್ಲು ದಾದ ಮಲ್ಪಡಿ ಈ ಐಕ್ ತಕ್ಕ ಆಕ್ಲೆಗ್ ಎಡ್ಡೆ ಮನಸ್ಸು ಕೊರಲ ಎಡ್ಡೆ ಬುದ್ಧಿ ಕೊರಲ ಬುದ್ಧಿ ಕೊರಲ ತೆರಿಪಾದ ಕೊರಲ ತೆರಿಪಾದ ಕೊರಲ ಆ ಪೊರ್ತುಗೆ ಅಂಚೆ ದೂರು ಕೊಡ್ನ ಎಂಗ್ಲು ಕೂಡ ಎಂಗ್ಲ ದೂರು ಕೊಡ್ದು ಅವು ಏ ಮಲ್ಪುಂದು ಪನ್ನಗ ಅವರ ದಂಟೆನು ಕೊಡಿಡ್ದು ಕಡೆ ಮುಟ್ಟ ಅವರ ತೂವೆರುಂಡು ಯಾನು ದಂಟೆ ಉಂಡು ಅಲ್ಲ ಯಾನ ಪರಬೆ ಆಯ್ತಾ ಯಾನಡ್ದು ದಾದ ಹಾಪುಂಡು ದಾದನ ಮಾಯಾ ತೆರಿನ ಈ ದಾದಲ ಹಾಪುಂಡು ಮನ್ನಗ ಈ ರಾತ್ರಿ ಪುಲ್ಯಾನಗ ಈ ಎಂಚಿನ ಮನ ಒರಿಪುಲ್ನ ಅಯ್ಯೆ ಕರಿಪುಲ್ನ ಅಯ್ಯೆ ಬುದ್ಧಿ ಭಾಷೆ ಪನ್ಪಿಲ್ನ ಅಯ್ಯೆ ನಿನ್ನ ಲೀಲೆ ಎಂಗ್ಲಿಗೆ ಪಂಡೆ ಸಾಧ್ಯನಜ್ಜಿ ಜೋಕುಲಾಟಿಕೆಡೆ ಮಲ್ಪ ತೆಲ್ತೊಂದು ಮಲ್ಪ ಮಾತ ಪಡ್ದು ಬಕ್ಕ ಮರ್ಲದ ಕಟ್ಟಾವ ಅಂಚಿನಲ ಉಂಡು ಅವು ಆ ಪೊರ್ತುನ ಮಾತ ಬರ್ಪುಂಡವು. ಅಂಚ ಇತ್ತೆ ಈ ಗಂಧದ ಒಂಜಿ ವಿಷಯ ಅಲ್ಪ ಕರಿಗಂಧದ ಕರಿಗಂಧ ಅವು ಬಬ್ಬು ಸ್ವಾಮಿನ ಗಂಧ ತನಿಯೆ ಕೊರ್ನಗ ಎಣ್ಣ ಗಂಧತ್ತು ಒಂದು ಬಬ್ಬುನ ಗಂಧ ಅಂತ ಬಂದು ಕೊರತೆ. ಒಂಜಿ ವೇಳೆ ತನಿಯನೇ ಗಂಧ ಬೋಡುಂದಾಂಡ ತನಿಯ ಗಂಧ ಒವುಂದು ಕೊರ್ಪೆ ಅಂತ ಕೇಂಡ ಉಂತಿ ಹೆಜ್ಜೆಡು ಭೂಮಿ ಹಿಡಿದು ಪಾಡ್ಲೆ ಅಂತ ಬಂತೆ ಉಂತಿನ ಹೆಜ್ಜೆಡು ಭೂಮಿ ಹಿಡಿದು ಪಾಡ್ಲೆ ಅವೇ ಭೂಮಿದ ಮಣ್ಣು ನಮ್ಮ ಉಂತಿನ ನೆಲತ ಮಣ್ಣು ಉಂತಿನ ನೆಲತ ಮಣ್ಣು ಅವೇಟು ನಿಕ್ಲೆಗ್ ನಿಕ್ಲು ಎಣ್ಣಿನ ಕೆಲಸ ಜಯ ಆಯ್ಜಿಡ ಬತ್ತಿ ಕಷ್ಟ ಪರಿಹಾರ ಆಯ್ಜಿಂದಾಣ ಎನ್ನ ಸಂಸಾರದ ಅಕಲ ದೂರು ಕೊರ್ಲೆ ಅಕಲೆಗ್ ಬುದ್ಧಿವಾದ ಕೊರ್ಪೆ ಅಕಲ ತರ್ಪವೆ ಕುಡಂಜಿ ಪೊರ್ತುಡೆ ನಾನು ಉಂಡು ಮಲ್ಪಲೆ ಆ ಪೊರ್ತಿಗೆ ನಾನು ಕೊರ್ಪೆ ಅನ್ನುವಂತೆ ಅವು ಎಂಚಿನಂದು ಕೇಂಡ ಮರ್ದು ಜೀವಂತ ಸರ್ಪೆ ಪರಪುಣ ಬನಡ್ದು ಕಂತು ಕೊರು ಸರ್ಪೆ ಪರಪುಣ ಸರ್ ನೆಲತ ಪುಂಚೋಡ್ದು ಅಲ್ಪಾಡ್ದು ಕಂತು ಕೊರ್ನೆ ಮರ್ದು ಮಣ್ಣು ಅವೇಕ್ ಅಳಿ ಇಜ್ಜಿ ಬೊಕ್ಕ ತನಿಯನ ಒಂದು ರಡ್ಡು ತನಿಯನ ಗಂಧ ಆಂಡ ಈ ಗಂಧ ಇನಿ ಒಳ್ಳ ಕೊರೊಂದುಜ್ಜಿ ಇನಿ ಬಬ್ಬು ಸ್ವಾಮಿನ ಗಂಧನ ತನಿಯೆ ಎಣ್ಣತ್ತು ಗಂಧ ಎಣ್ಣ ಸಾಯ ಎಣ್ಣ ನುಡಿ ಎಣ್ಣ ಕಡೆ ಬಬ್ಬುನ ಗಂಧ ಅಂದು ಬಂದು ಕೊರ್ಪೆ. ಬಲರಾಜಣ್ಣ ನಾನೊಂದು 2 ನಿಮಿಷ ಉಂಟು ಪಾತ್ರ ನಮಕ್ ಅವೇ ಅಪಗಂಡ ಒಂಜಿ ಇಂಚಿನದ ಪಂಡ ನಿಖಿಲ್ ಪನ್ಪುನ ಈ ಪೊರ್ತುಡು ಅಗೇಲ್ ಅಗೇಲೆ ಅಗೇಲೆ ಕೋಲದ ಕೋಲದ ಸಂಪ್ರದಾಯನ ಇಜ್ಜಿ ಕೋಲ ಎಂಗ್ಲ ತನಿಯಾಗ ಕೋಲ ಕಟ್ಟುನಂಚಿನ ಸಂಪ್ರದಾಯನ ಇಜ್ಜಿ ತಿರಿ ತಿರಿ ಮಡಲ್ ನಿಷಿದ್ಧ ತನಿಯಾಗ ನಿಷಿದ್ಧ ತಿರಿ ಮಡಲ್ ತನಿಯಾಗ ನಿಷಿದ್ಧ ಕಟ್ರೆಬಲ್ಲಿ ಪಂಡ ನಿಖಿಲ್ ಪ್ರಕೃತಿ ಆರಾಧಕರು ಅಂಚನ ಅಣ್ಣಿ ಆ ಕಾರಣಗ ಅಂತೆ ಅವು ಒಂಜಿ ಉದುಲ ಅಂಚನೆ ಸಿರಿ ಕೊಯಿಂಡೆ ಆ ತಾರೆ ಪೋಪುಣುಂದೆ ಐತ ಅರ್ಥ ಸೈಪುಂಡು ಸಾಧ್ಯವಾತೆ ಐತ ಇನಿಲ ಕುತ್ತಾರ್ ಪದವಡು ತಿರಿ ಕಟ್ಟದು ಕೋಲ ಮಲ್ತೊಂದು ಇಜ್ಜೇರು ಮಲ್ತೊಂದು ಇಜ್ಜೇರು ಆಡ ಅವಳು ಮೂಲತಃ ಅವಳು ಎಂಗ್ಲು ಪಣ್ಲಕ್ಕನೆ ಮೂಲತಃ ಅವಳು ಮಾಣೇಚಿಡು ದರ್ಶನ ಮಲ್ತೊಂತಿರ ಪದ್ಧತಿ ಇತ್ತೀನಿ ಅವೇನಿನಿ ಕೋಳ ಅಂದು ಪಣ್ಣದುಲ್ಲೇರು ಅಂದ್ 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 ಮೂಲತಃ ಮಾನಿಚೇಲಿ ದರ್ಶನ ಮಂತೊಂತನ ಮಲ್ತೊಂತಿನ ಮೂಲತಃ ಅವೇ ನಿನಿ ಕೋಲ ಅಂದ್ ಪನ್ಪೇರು ರೂಪಾಂತರ ಆತು ರೂಪಾಂತರ ಆತು ನಮ್ಮ ಊರಿಡಿಕ ಇತ್ತೆ ಮಲ್ಲ ಮಟ್ಟ ಭಾರಿ ಮಲ್ಲ ಆಡಂಬರ ವೈಭವಡ್ ನಡಪುಂಡು ಅಂಡ ನಿಖಿಲ್ ಪನ್ಪರು ಈರ್ ಪನ್ಪರು ಮೂಲತವಾದ ಒಂಜಿ ಅಗೇಲದ ಸ್ವರೂಪಡು ಒಂಜಿ ತಡ್ಪೆಡ್ ಒಂಜಿ ಕೊಡಿಗಿರ ದೀದು ಕೊರಗ ತನಿಯಾಗ ಕೊರಗಜ್ಜಾಗ ಬಲಸು ನಿಂತು ಆತು ಮಾತ್ರ ಎತ್ತ ಒಂದೆ ಸಾ ಒವೇ ಒಂಜಿ ಕಷ್ಟ ಬತ್ತುಂಡಲ್ಲ ಆ ಗೇಲೆ ಪಾಡೋಡು ಬಂದ್ರೆ ಐಚಿ ಒಂಜಿ ಎಡ್ಡೆ ಕಲೀಲಿಕಂತದು ಒಂಜಿ ಬಚ್ಚಿರ ಬಜ್ಜೆ ಎಲ್ಲ ಕಲೀಲ ಒಂಜಿ ಒಂಜಿ ಈತ ಜಾಗ ಮಣ್ಣು ಅಂಬೆ ಎಡ್ತದು ಅಲ್ಪ ಒಂಜಿ ಮಣ್ಣೆ ದೀದು ಎಂಕ್ಲೆಗ್ ದೀದು ಕೈ ಮುಗಿಂಡ ಕೈ ಮುಗಿಂಡ ತನಿ ಅಲ್ಪ ಅಕ್ಲ ಬತ್ತಿ ಕಷ್ಟ ಪರಿಹಾರ ಮಾಡ್ಬೋದು ಏರ್ಲ ಬರ್ಚಿ ಕೊರಗ ತನಿಯಾಗ ಬೊಕ್ಕ ಕೊರಗ ತನಿಯಾಗ ಲಕ್ಷ ಗಟ್ಟಲದ ಖರ್ಚು ಕೊರಗ ತನಿಯಾಗ ವಿಶಿಷ್ಟವಾಯಿನ ಜನ ಬಡ್ಚಿ ಮನಪೂರ್ವಕ ಅದು ಆಯನ ಜಾಲ್ಡ್ ಉಂಟುದು ತನಿ ಎಂಕ್ಲೆಂಗ್ ಕಾಪುಲ ಎಂಕಲ್ಡ ಇಂಚೆ ಇಂಚೆ ಆತರದ ಒಂಜಿ ಒಂಜಿ ಪಾತರ ಒಂದು ನೆಲಕ್ಕೆ ಕೈ ಮುಗಿದು ನೆಲ ತಗಂದ ವಾಡಿ ಎಡ ಖಂಡಿತ ಕೊರಗ ತನಿ ಒಲಿ ಮನಪೂರ್ವಕ ನಂಬಿಕೆ ಒಂಜಿ ಪ್ರಶ್ನೆ ಜನಕ್ಕಲು ಕೇರೊಂದಿತ್ತಾರೆ ಅಲ್ಲ ಸುಮಾರು ಜನ ಫೋನ್ ಮಲ್ತು ಕೇಂಡೇರು ಕೊರಗ ಜನ ಅಗೆಲ್ ಏ ಪಲ ಕೊರಲಿ ಐತೆ ಒಂಜಿ ಇಲ್ಲಡು ಒಂಜಿ ಜೋಕ್ಲೆ ಹುಷಾರಿ ಜನ ಪಂದುಪ್ಪೇರು ಅಗೆಲ್ ಕೊರ್ಪ ಅಂದು ಅವು ಇನ್ನು ವಾ ದಿನ ಕೊರಡು ಪನ್ಪಿನ ಚೂರು ಅಕ್ಲೆ ಗೊಂದಲ ಉಂಡು ಕೆಲವು ತೂತಕಡ ವಾ ದಿನ ಅವು ಶನಿವಾರನೇ ಅವಡ ಅತ್ತನ ಬೇತೆ ಎಂಚಿನ ದಿನ ಐಕ್ ದಿನ ಎಡ್ಡೆ ಆಳು ಅವು ಎಂಚಿನ ಅಂದ್ ಕೇನೊಂದುಲ್ಲೇರು ಯಾನು ಗಳಿಗೆ ಅಂದು ಎಂಕ್ ಕರೆ ಮಲ್ತಿನ ಅಕ್ಲೆಗೆ ಅನ್ನ ತೆರಿನ ಮಾಹಿತಿ ಪಂತೇನೆ ಪಲ್ಲೆ ಸರ್ ಇತ್ತೆ ಪಲ್ಲೆ ಇತ್ತೆ ಒಂಜಿ ಸಾರ್ವತ್ರಿಕವಾದ ಏರಾನಲ್ಲ ಅಜ್ಜರೆಗೆ ಒಂಜಿ ನಿಕ್ಲ ಪಂತಿನ ಪರಕೇನು ಅವು ಅಗೆಲ್ ಸ್ವರೂಪಡ್ ಕೊರ್ಪರಂದ ಅಜ್ಜಲು ಬಾಜಲು ಎಂಚಿನಲ್ಲ ಕೊರ್ಪರಂದಾಂಡೆ ಅಮಾಸದ ಒಂಜಿ ದಿನ ಬುಡುದು ಬಕ್ಕ ವಾ ದಿನಲ ಕೊರೊಲಿ ಆಯ್ತು ದಾಲ ತೊಂದರೆ ಏರ್ ಲೈಕ್ ಭಯ ಮಲ್ಪುನ ಬಡ್ಚಿ ಅತನ ಏರ್ ಲೈಕ್ ನನ್ನ ಕೇನುಡು ಪತ್ತ ದಾಲ ಜವು ಎಂಕ್ಲನ ಹಿರಿಯಾಕಲು ನಡತ ಬೈದಿನ ಅಮಾಸದಾನಿ ಒಂಜಿ ಬುಡುದು ಅಮಾಸದಾನೇ ಮಲ್ಪುನ ಒಂಜಿ ಉಂಡು ಅವು ನನಂಜಿ ಪೊರ್ತದ ಎಂಕ್ಲ ಸಾಧ್ಯ ಅಂಡ ಎಂಕ್ಲ ಪನ್ಪ ಅವು ಐತ ಸ್ವರೂಪ ಎಂಚಿನ ಐತ ಪರಿಣಾಮ ಎಂಚಿನ ಅವು ಪನ್ಕ ಅಂಡ ಆ ದಿನ ಒಂಜಿ ಮಲ್ಪರೆ ಬಲ್ಲಿ ಅವು ಎಂಕ್ಲ ಮಲ್ಪುಜ ಏರ್ಲ ತುಂಬ ಭಾರಿ ಅನಾದಿ ಕಾಲ ಎಂಚಿನ ಮಲ್ತೊಂತೇರು ಓಕೆ ಸತ್ಯನ ಭಕ್ತಿ ಕಿಂಚಿತ್ತಡು ಇದು ಆರಾಧನೆ ಮಲ್ಪಲ್ಲಿ ಐಟ್ ಎಡ್ಡೆ ಆಪುಂಡು ಮಾದರಿಗಳು ಎಡ್ಡೆ ಆಪುಂಡು ಎಂಕ್ಲ ಕೈತಲೇ ಬರಡು ಮಲ್ಲ ಗುಡಿ ಗೋಪುರದ ಅಡಿಗೆ ದಾಲಜ್ಜಿ ಅಕ್ಲ ಸತ್ಯನ ಭಕ್ತಿ ಭಕ್ತಿ ಅಜ್ಜರೆಗೆ ತನಿಯಾಗಿ ಕೇನುಂಡು ಕೇನುಂಡು ಅವಳ ಆ ಬಾಲೆಗೆ ಮೀನು ಹುಷಾರಿ ಜನ ಸಂದರ್ಭಗಳು ಅಜ್ಜ ಪಂದು ಕಾಂತಾರ ಅಜ್ಜ ಅಂದ ಪಂಡಲ್ಲ ಅವು ಕಾಂತಾರ ಪಂಡರಲ್ಲ ಅವು ತನಿಯ ಅಂದ ಪಂಡರಲ್ಲ ಅವು ಅವು ಗುಣ ಕಾಂತಾರ ಪಂಡ ತನಿಯನು ಎಲ್ಲಿಯಪ್ಪ ಪ್ರಾಯಡು ಅವಂತೆ ಅವು ಒಂತೆ ಹಾಸ್ಯದ ಒಂತೆ ಜೋಕ್ಲಾಟಿಗೆದ ತಮ್ಮರನಕಲ ಪಾತ್ರನ ಪ್ರಾಯ ಒಂತೆ ಸಮಯ ಆ ರೂಪನ ವರ ಒಂಜಿ ಪೊರ್ತುಗು ತೊಯ್ಪವೇರು ಅಂದು ನಮ್ಮ ಊರು ಹಳ್ಳಿ ದಕ್ಕಲ್ಡ ಇತ್ತೆಲ್ಲ ಉಂಡು ಬಂಗದ ಪೊರ್ತುಡು ಕಷ್ಟದ ಪೊರ್ತುಡು ಪೆತ್ತ ಕೈಕಂಜಿ ಬರಂದೆಪ್ಪನ ಚಿತ್ರನ ಪೊರ್ತುಡ್ಲ ತನಿಯನವರ ನೆನೆತನಂದಾಂಡ ತನಿಯೇ ಪೆತ್ತ ಕೈಕಂಜಿಗಳ ಸಾಧ್ಯ ತೊಜಿಪಾವೆ ಒಟ್ಟಿಗೆ ಸುಂದರಣ್ಣ ಪಲ್ಲೆ ತನಿಯನ ಅಪ್ಪೆಗೆ ಎಂಕ್ಲ ಎಂಕ್ಲ ಇಲ್ಲಲೇಡು ಎಂಕ್ಲ ಕುಟುಂಬದ ಜಾಗಲೇಡು ಮಾತ ಮಾತ ಬೆತ್ತ ಬೆತ್ತ ಜಾಗಲೇಡು ಅಜ್ಜನ ಅಗೇಲಿದ ಸಂದರ್ಭ ಪಂಡ ವರ್ಷದ ಅಗೇಲಿ ಕೊರ್ಪಣಾಗನೆ ಎಂಕ್ಲು ಅಪ್ಪೆಗಿಲ್ಲ ಬೈಕ್ ಕಡ್ತಿಗಿಲ್ಲ ಅಗೇಲಿ ಕೊರ್ಪ ದಯಗಂಡ ಬೈಕ್ ಕಡ್ತಿ ತನಿಯನು ಅಪ್ಪೆ ಕರಿಪೋಯಿ ಬೊಕ್ಕ ಅಪ್ಪೆನ ಸ್ಥಾನ ಉಂಟು ಮಲ್ಲೆ ಮಲ್ತಿನ ಅಂಚಿನ ಬೈಕ್ ಕಡ್ದಪ್ಪೆ ಎಂಕ್ಲೆಗೆ ಎಂಕ್ಲೆ ಇಲ್ಲಾಡಿ ಇನಿಲ್ಲ ಮನೆ ದೇವರು ಬಂದಿತ್ತು ನಾಡೆ ಬೈಕ್ ಕಡ್ದಪ್ಪೆ ಬೈಕ್ ಕಡ್ದಪ್ಪೆ ಅದೇ ಮನೆ ಮಂಚವಾಡು ಮನೆ ಮಂಚವಾಡು ಪುನು ಬೈಕ್ ಕಡ್ದಪ್ಪೆ ತನಿಯನ ಸಾಂಕಿನ ಅಪ್ಪೆ ತನಿಯನ ಸಾಂಕಿನ ಅಪ್ಪೆ ತತ್ತುಲ ಅಪ್ಪೆ ಅಪ್ಪೆ ಅತ್ತವಂದೇ ಬೇತಾಯಿ ಪೂರಪ್ಪ ಪನ್ಪುಜಿ ಅಪ್ಪೆಂದೇ ಪನ್ಪಿನಿ ಕಡೆಗಳಿಗೆ ಮುಟ್ಟಲ್ಲ ಅದೇ ಅಪ್ಪೆಲ ಮಗೆಲಾದ ಇನಿಕ್ಲ ಎಂಕ್ಲ ಕುಟುಂಬದ ದೈವ ಕುಲಪರಿ ದೈವಾದ ಅಪ್ಪೆಲ ದೈವಾದ ಅಪ್ಪೆಲ ಮಗೆಲ ಸರಿ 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 ವೀಕ್ಷಕರೇ ಇದು ಪೊರ್ತು ನಮ್ಮ ಕೊರಗತನಿಯನ ಮೂಲ ಆರಾಧನೆ ಇಂಚ ಪನ್ಪುನ ಈ ಒಂಜಿ ನೆಲೆಟ್ ಆ ಪಾತೆರೊಂದಿತ್ತ ಅಂಡ ಪಾತೆರನ ಪೂರ್ತಿ ಆಯ್ಚಿ ಪೊಣ್ಣು ಬಾಲೆ ಪುಟ್ಟನಾಗ ಒಂಜಿ ಅವನ ನಳರ ಖಂಡಿತ ಖಂಡಿತವಾದಲ್ಲ ನಮ್ಮ ಬರ್ಪಿವಾರ ಪಿರವಾರ ಮಾತೆರಲ್ಲ ಬರ್ಪೇರು ಬರ್ಪೇರು ಈ ನೆಲೆಟ್ಟು ಸುಮಾರು ವಿಷಯ ಪಾತೆರುಂಡು ಕೊರಗ ಸಮುದಾಯದ ಆಚರಣೆ ಮತ್ತು ನಕಲ್ನ ಸಂಸ್ಕೃತಿ ಆ ಭಾಷೆ ಐತೊಟ್ಟಿಗೆ ಆರಾಧನೆ ಅಕಲ್ನ ಏನು ಒಂಜಿ ಕುಲದೈವಾದ ಇಂಚ ಬೇಕಾರ್ದ್ಯಪ್ಪೇನು ಅತ್ತಂಡ ಕೊರಗತನಿಯನ್ ಆರಾಧನೆ ಮಂತಂದುಲ್ಲೇರು ಈ ವಿಚಾರಡು ಇನಿ ಒಂಜಾತ ಪೊಲಬು ಕೊರಿಯರ್ ಕೊರಿಯರ್ ಅಗೇಲು ಎಂಚ ವಾ ಸ್ವರೂಪಡು ಊರಡಿಕ ನಮ್ಮ ತೂದುಪ್ಪು ಆ ಬಾರಿ ಮಲ್ಲ ಆಡಂಬರದ ಏನಿತ್ತ ಈ ಪೊರ್ತುಡು ನೈಜವಾದ ಕೊರಗತನಿಯಗ್ ಕೊರಡಾಯನಂಚಿತ್ತನ ಆರಾಧನೆ ಎಂಚ ಅದು ಪರಕೆನೆಂಚ ಸಂಧಾವನೆ ಈ ವಿಚಾರ ನೀನಿ ಈ ವಿಚಾರ ಬಾರಿ ಬಾರಿ ಪೊರ್ಲುದ ಬಕ್ಕ ಒಂಜಿ ಬಾರಿ ನೈಜವಾದ ಅಕಲ್ ಅಕಲ್ನ ಹಿರಿಯ ಅಕಲ್ ಪಂಡಕವ್ರನ್ನ ಚಿತ್ತನೇನು ಅತ್ತೆ ಬಲರಾಜಣ್ಣ ಆ ಒಂಜಿ ತಲೆಮಾರದ ತಲೆಮಾರುಗ ಬೈದನ ಚಿತ್ತನಂಜಿ ವಿಚಾರ ನೀನಿ ನಮ್ಮ ದುಂಬದಿತ್ತೇರು ಅಂಚಾದ ಇನ್ನಿತ ಈ ಮಾತುಕತೆ ನಾನಿತ ಮುಗಿತೊಂದುಲ್ಲೆ ಈ ಪೊರ್ತುಡು ಯಾನ್ ಎಂ ಸುಂದರ ಕೊರಗ ಬೆಳವಾಯ್ ಮೇರೆಗೆ ಮೋಕೆದ ಸೊಲ್ಮೇಲೆ ಸಂಧಾವೊಂದುಲ್ಲೆ ಅಂಚನೆ ಬಲರಾಜ್ ಬಂಗೇರ ಮೆರೆಗ್ಲ ಮೋಕೆದ ಸೊಲ್ಮೇಲು. ಅಂಚನೆ ಅಣ್ಣಿ ಕೋಡಿಕಲ್ ಮೆರೆಗ್ಲ ಮೋಕೆದ ಸೊಲ್ಮೇಲು. ನನಾತ್ ವೀಕ್ಷಕ ಬಂಧುಗಳ ಒಂಜಿ ವಿನಂತಿ. ಪನ್ಲೆ. ಕೊರೋನಾಗೆ ಸಂಬಂಧಪಟ್ಟಿನ ಕೋವಿಡ್ ಇಂಜೆಕ್ಷನ್ಗೆ ಇಂಜೆಕ್ಷನ್ ಇಡೀ ಏರು ಮತ ಇಂಜೆಕ್ಷನ್ ಗೆತ್ತೊಂದು 18 ವರ್ಷ ತಿರ್ತದ ಮಿತ್ತದಾಕಲಿ ಪೂರಾ ಜನಲ ರಡ್ಡ್ ಇಂಜೆಕ್ಷನ್ ದೆತ್ತೊಂಡ್ಲೆ. ದೆತ್ತೊನೊಡು. ನಿಕಲ್ನ ರೋಗ ನಿರೋಧಕ ಶಕ್ತಿನ ಜಾಸ್ತಿ ಮಲ್ಪಲೆ, ನನ ಮಿತ್ತಿಗೆ ನಂಕ್ ಕೊರೋನಾ ಬರಂದಿಲಕ್ಕ ನಿಕಲ್ನ ಜೀವನ ನಿಕಲ್ ರಕ್ಷಣೆ ಮಲ್ಪಲೆ ಅಂತ ನಿಕಲ್ನ ಮಾತಾಡಲ ವಿನಂತಿ ಮಾಡ್ತಾನೆ. ಸುಂದರ ಕೊರಗ ಬೆಳುವಾಯ್ ಇಂಬೇರು ಆರೋಗ್ಯ ಇಲಾಖೆ ಇತ್ತೀರ್, ಆರೋಗ್ಯದ ಕಾಳಜಿ ಜಾಸ್ತಿ. ಎಸ್ ಅಂದ್ ಈ ಪೊರ್ತು ನಿಕ್ಲಿ ಒಂಜಿ ಮಾತುಕತೆ ನಿತ್ತೆ ಮುಗಿತೊಂದಲ್ಲ. ನನೊಂಜಿ ಬಾರಿ ಬಹುಶಃ ಬರ್ಪಿ ವಾರಡೆ ಪಿರೋರ ಈ ಒಂಜಿ ವಿಚಾರಡ್ ನನಾತ್ ಪಾತೆರೆ ಉಂಟು, ನನಾತ್ ತೆರಿಪು ನಂಚಿತ್ತನ. ಯಾಕಂದ್ರೆ ದಾಯಪಂಡ ಊರುದಕ್ಕಲೆಗ್ ಕೊರಗ ತನಿಯನ ಬಗ್ಗೆ ತನ್ನ ಕೊರಗ ಸಮುದಾಯದ ಬಗ್ಗೆ ನನಾತ್ ನಮ್ಮ ಪೊಲಬನ್ನು ಕೊರಡು ಕೊರಡು ಇಂಚಿತ್ತನ ಪೊರ್ತುಡು. ಎಸ್ ನಾನು ಯಾನು ಈ ಒಂಜಿ ಪಾತ್ರ ಕತೆ ನನಗೆ ಒಂಜಿ ಜೊತೆ ಒಂಜಿ ಮುಗಿಪೆ. ಪೊಣ್ಣು ಬಾಲೆ ಪುಟ್ಟಿನ ಸಂಭ್ರಮ ಇಂಚಂಡು ಕೊರಗ ಸಮುದಾಯಡು ಐಕ್ಲ ಪ್ರಕೃತಿಗ್ಲ ದೈವಾರಾಧನೆಗಳ ಇಂಚ ಸಂಬಂಧ ಉಂಡು ನನಂಜಿ ಪೊರ್ತುಡು ಪನ್ಪ ಐತ ಒಟ್ಟುಗು ಕಾಯ ಬುಡ್ದು ಮಾಯ ಸೇರಿ ಬಕ್ಕ ಅಜ್ಜೇರನ್ನು ತೂತಿನ ಕುಟುಂಬ ಎಂಕ್ಲೆಗ್ ತರೆ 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 ಪನೊಂದು ಬೈದೇರು ಅಜ್ಜೇರನ ರೂಪ ಎಂಚ ಎತ್ತಿನ ಬಂದು ಪನೊಂದು ಬೈದೇರು ಅವಿನ ನನಂಜಿ ಪೊರ್ತುಡು. ಖಂಡಿತ ಖಂಡಿತವಾದ ಬಾರಿ ಬಾರಿ ಒಂಜಿ ಕುತೂಹಲದ ವಿಚಾರ ಅಂದ್. ನಮಸ್ಕಾರ. ಈ ಹೊರತಿಗೆ ನಾನು ಈ ಒಂದು ಮಾತುಕತೆ ಅಂತವೆ. ನಮಸ್ಕಾರ. ನಮಸ್ತೆ. ಪ್ರಚಲಿತ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್.